ಹಾಯ್ ಹೆಲೋ ನಮಸ್ತೆ ನಮಸ್ಕಾರ ಸೊಲ್ಮೆಲು ಕುಟ್ಲ ರೇಸಿಂಗ್ ಸ್ಟಾರ್ ವಿಶೇಷ ಕಾರ್ಯಕ್ರಮಕ್ಕೆ ಸ್ವಾಗತ. ನಾನು ರಮೇಶ್ ಶ್ರೀನಿವಾಸ್. ಲೈಫ್ನಲ್ಲಿ ಶೈನ್ ಆಗ್ತಾ ಇರಬೇಕು ಅಂದರೆ ರೇಸ್ ಆಗ್ತಾನೆ ಇರಬೇಕು. ನಮ್ಮಲ್ಲಿರುವ ಟ್ಯಾಲೆಂಟನ್ನು ನಾವು ಎಕ್ಸ್ಪ್ಲೋರ್ ಮಾಡ್ತಾನೆ ಇರಬೇಕು. ನಮಗೆ ಸಿಗೋ ಅವಕಾಶಗಳನ್ನು ನಾವು ಬಾಚಿಕೊಂಡು ಬೆಳೀತಾ ಇರಬೇಕು. ಇದರ ಜೊತೆಗೆ ಇಲ್ಲೊಬ್ರು ರೇಸಿಂಗ್ ಸ್ಟಾರ್ ಅತಿಥಿಯಾಗಿ ನಮ್ಮ ಜೊತೆ ಇದ್ದಾರೆ. ಯಾರಪ್ಪ ಅಂತ ಹೇಳಿದರೆ ಇವರು ಶಾರ್ಟ್ ಫಿಲ್ಮ್ಗಳನ್ನು ಮಾಡಿದ್ದಾರೆ, ಡ್ಯಾನ್ಸರ್ ಕೂಡ, ಡ್ಯಾನ್ಸ್ ಮಾಸ್ಟರ್ ಕೂಡ. ಇವರ ಜೀವನದಲ್ಲಿ ಒಂದು ಸ್ಫೂರ್ತಿದಾಯಕ ಕತೆ ಇದೆ. ಆ ಸ್ಫೂರ್ತಿದಾಯಕ ಕತೆ ಯಾವುದು ಅವರ ಹತ್ರ ಕೇಳೋಣ. ನಮ್ಮ ಕಾರ್ಯಕ್ರಮದಲ್ಲಿ ಇವತ್ತು ಮುಖ್ಯ ಅತಿಥಿಯಾಗಿ ನಮ್ಮ ಜೊತೆಗಿದ್ದಾರೆ ಮಹೇಶ್ ಕುಲಾಲ್ ಕಡೇಶಿವಾಲಯ. ಬನ್ನಿ, ಅವರನ್ನ ಪ್ರೀತಿಯಿಂದ ನಮ್ಮ ಕಾರ್ಯಕ್ರಮಕ್ಕೆ ಸ್ವಾಗತಿಸಿಕೊಳ್ತಾ ಇದ್ದೇನೆ. ಸರ್ ನಮಸ್ತೆ. ಏನ್ ಚೊಲ್ಲರ್ ಸರ್? ಆರಾಮ ತೊಂದರೆಜ್ಜಿ. ಏನ್ ಸರ್ ನಡ್ತಾ ಉಂಟು ಜೀವನ? ತೊಂದರೆಜ್ಜಿ ನೇರ್ದಾಯ್ತು ಆರಾಮ. ಇದನ್ನ ಬಗ್ಗೆ ಎಂಕ್ಲೆಗ್ಲ ತೆರಿಯರುಂಡು ಪ್ರೇಕ್ಷಕರಿಗ್ಲ ತೆರಿಪಾಗ ಅಂದುಪನೊಂದು ಇನ್ನು ಒಂಚಿ ಬಾಲ್ಯದ ಜೀವನ ಏನ್ ಸೇರ್ತಂಡು ಪಂಡದು ಪನೊಲ್ಯ? ಬಾಲ್ಯ ಜೀವನ ಪಂಡ ಕಷ್ಟ ಪಂಡ ಅಪ್ಪದ ಪರಿಸ್ಥಿತಿ ಗೊತ್ತು ದೇವ ಕಷ್ಟ ಅಡಿತ್ತ ಅನ್ನ ನಮಕ್ ಎಲ್ಲಿಯರ್ದೆ ಒಂಜಿ ಡಾನ್ಸ್ ಮಲ್ಪೊಡು ಪನ್ಪುಡು ಒಂಜಿ ಆಸೆ ಮಸ್ತ್ ಜೀವಂತ. ಪ್ರೈಮರಿ ಸ್ಕೂಲ್ಡು ಅಪ್ಪಗ ಎಂಕ್ಲೆಗ್ ಬೊಡಪ್ಪನ ನಂತರ ಡ್ರೆಸ್ ಎತ್ತುಕೊರ್ರೆ ಅವರ ಅವಕಾಶ ಇಜ್ಜಾನ ಇಲ್ಲಲ್ಲ ಅಂಚದ ಎಂಕ್ಲ ಡ್ಯಾನ್ಸ್ಗೆ ಸೇರ್ಸವಂತೇರು ಬೊಕ್ಕ ಆಪುಜ್ ಬಣ್ಣಿ ತೆತ್ತೊಂತೇರು ಮಸ್ತ್ ಬೇಜಾರವಂತೇನೆ. ಏನು ಅಲ್ಪನೆ ಒಂಜಿ ಕಣ ಕಟ್ಟದಿತ್ತೆ ಒಂಜಿ ಡಾನ್ಸರ್ ಅವಡು ಒಂಜಿ ಜೋಕ್ಲ ಡ್ಯಾನ್ಸ್ ಕಲ್ಪೋಡು ಅಂಚಿನ ಒಂಜಿ ದಾದಾಲ ಒಂಜಿ ಕ್ಲಾಸ್ ಮಲ್ಪೋಡು ಒಂಜಿ ಆಸೆ ಇತ್ತೇನೆ. ಪ್ರೈಮರಿ ಅದು ಹೈಸ್ಕೂಲ್ ಬಂದಾಗ ಎಂಕ್ ಒಂದು ಜಡ್ಡ ಸಪೋರ್ಟ್ ಮಸ್ತ್ ಸಿಕ್ಕಿರು. ನಮ್ಮ ಹಿಂದಿ ಸರ್ ರಮಣ್ ಸರ್ ಬಂದೆ ಮಂಚಿದ್ದಾರೆ. ಆರು ಫುಲ್ಲು ಸಪೋರ್ಟ್ ಮಾಡ್ತೇರು. ನಿನಗೆ ಎಂತ ಬೇಕು ನನ್ನ ಹತ್ರ ಕೇಳು. ಆರು ಒಂಜಿ ಮೂಜಿ ವರ್ಷೋಡು ಏನೊಂಜಿ ಲಕ್ಕದ ಕೊರಿಯರು 5 ಬುಕ್ಕಲ್ಲ ಆರು ಮಸ್ತ್ ಸಪೋರ್ಟ್ ಮಾಡ್ತೇವೆ. 5 ಬುಕ್ಕ ನಮ್ಮ ಡ್ಯಾನ್ಸ್ ಜರ್ನಿ ಅದು ಕೊಡ್ಲಾಗ ಬರ್ತದೆ ಕಲ್ತದ್ದು ಅಂಚ ಪೂರ ನಡತಾನೆ ಅಂತ ಇದೆ. ಸ್ಟಾರ್ಟಿಂಗ್ ನಮ್ಮ ಕಣ್ಣೂರು ಬಾಯ್ಸ್ ಡ್ಯಾನ್ಸ್ ಅಕಾಡೆಮಿ ಪಡಿಲ್ಲ ನಾನು ನಮ್ಮ ಕಾಲೇಜ್ ಲೈಫ್ ಆಯ್ ಬುಕ್ಕ ಸರಿ ಮಲ್ಪೆರೆ ಆಯ್ಜಿ ಪೂರ್ತಿ ಕುಡ್ಲಾಗ ಜಾಬ್ ಬತ್ತ ಇಲ್ಲಲ್ಲಿ ಕಷ್ಟ ಇರ್ತಾನೆ ಅಕ್ಕನಕ್ಕಲ ಮದಿಮೆ ಆಯ್ತಾನೆ ಎತ್ತಬರ ಅಂಚೆ ಜಾಬ್ ಆಯ್ತು ಡ್ಯಾನ್ಸ್ ಮಾಡ್ಬಿಡೋ ಆಸೆ ಇರ್ತಾನೆ ಅಂಚೊಂಜಿ ಅಲ್ಪ ಕ್ಲಾಸ್ ತಿಕ್ಕಂಡು ಆ ಕ್ಲಾಸ್ ಪೋನಾಗೆಲ್ಲ ಸಮಸ್ಯೆ ಆಯ್ತಾನೆ. ಬಾಕಿದ ಜೋಕ್ಲು ಪೂರ ಅದು ಬರುವಂತೀರಿ ಶೂಸ್ ಅದು ಟೀ ಶರ್ಟ್ ಅದು ನಮ್ಮಡ ಅದಾಲಜ್ಜಿ ಈ ವಾರ ಬಣ್ಣನೆ ಬರಿಪೇರ ವಾಡು ಅಂತ ಅಲ್ಲ ಕಲ್ತಂತೆ ಕಲ್ತದ ಒಂಜಿ 2-3 ಸ್ಟೇಜ್ ಮಲ್ತದ ಇದಕ್ಕ ಆರ ಒಂಜಿ ಎಡ್ಡೆ ಶಿಷ್ಯ ಅದಿತ್ತೆ ನೆಕ್ಸ್ಟ್ ಕ್ಲಾಸೇ ಮಲ್ತ ಕಡೇಶಿವಾಲಯ. ಪ್ರೈಮರಿ ಸ್ಕೂಲು ಪೆರ್ಲಾಪು ಕಡೇಶಿವಾಲಯ ಪೆರ್ಲಾಪು, ಹೈಸ್ಕೂಲ್ ಸ್ಕೂಲ್ ಕಡೇಶಿವಾಲಯ. ఒక ಕಾಲೇಜ್ ಲೈಫು ಮಾನಿ ಕರ್ನಾಟಕ ಪ್ರೌಢಶಾಲೆ 8 ಮಂತ್ ಆಯ್ತು. ಕಡು ಬಡತನಡು ಬತ್ತಿರಿ ಇದು ಪಂಡಾರು ಬೇಲೆಲ್ಲ ಮಲ್ತೆ ಅನ್ಪಂಡಾರು. ಫಸ್ಟ್ ಬೇಲೆ ಓ ಮಲ್ತಾರಿ ಫಸ್ಟ್ ಬೇಲೆ ಪಂಡ ನಾನು ರಜೆ ಟಿಪ್ಪನಾಗ ಹೋಟೆಲ್ದ ಬೇಲೆ ಹೋಟೆಲ್ ಅಂತದ್ದು ಪಂಡ ನಮ್ಮ ದುಂಬದ ಸ್ಕೂಲ್ಗೆ ಬಡಪ್ಪನಿಗೆ ರೆಡಿ ಮಂದಂತೆ ಐದಕ್ಕ ಎಂಕ್ ಎಲೆಕ್ಟ್ರಿಷಿಯನ್ ನೋಡೊಂದು ಭಾರಿ ಆಸೆ ಇತ್ತು ನಮಗೆ. ಅಪ್ಪ 2-3 ಟಿಕೆಟ್ ನಾಡೊಂದು ಪೋಯಿ ಅದನ್ನ ಒಂಡೇರಿ ಕುದ್ದಿ ಅನ್ನ ಸಪುರ ಅನ್ನೊಂದು ಅಪ್ಪಗ ಅದಕ್ಕೆ ಲಾಸ್ಟ್ ಒಂಜಿ ಕುಡ್ಲ ನಮ್ಮ ಗಾಡಿದ ಸ್ಪ್ರೇ ಪೇಂಟಿಂಗ್ ವರ್ಕ್ಗೆ ನಮ್ಮ ಜಾಯ್ನ್ ಆಯ ಅಲ್ಪ ಅಳ್ದು ನಮ್ಮ ಈ ಡ್ಯಾನ್ಸ್ಗಳ ಸಪೋರ್ಟ್ ಅಂದ್ರೆ ಸಂಡೇ ಡ್ಯಾನ್ಸ್ ಕ್ಲಾಸ್ ಹೋಗಂತೆ ಬಾಕಿ ದಿನ ವರ್ಕ್ ಮಾಡೋಂತೆ. ಹೋಟೆಲ್ ಬೆಂದೇರಿಂದ ಪಂಡಾರು ಏತ್ ರೂಪಾಯಿ ತಿಕ್ಕೊಂಡಿತ್ತೆ ನಪ್ಪಗ ಅವು ತಿಂಗಳಿಗೂ ಎತ್ತು 1,000 ಸರ್ ಅದನ್ನು ಯಾವಂದಿತ್ತನ ಖರ್ಚಿಗೆ ಅವು ಒಂದು ಸ್ಕೂಲ್ ಯಾವಂತ ಅಪ್ಪ ಖರ್ಚಿದ ಈ ಮೊಬೈಲ್ ಇದಾಲೆಜ್ಜಿ ಒಂಜಿ ಡ್ರೆಸ್ ಎಲ್ಲ ಬುಕ್ಗಳು ಆತೆ ಆತವಂತಾನೆ ಅವಳ ಏನು ಗ್ಯಾರೇಜ್ ಸೇರಿ ಬುಕ್ಕ ಬುಲ್ಪುರ್ದು ಬಯ್ಯ ಮುಟ್ಟ ಗ್ಯಾರೇಜ್ ಮಂತದ್ದು ಬಯ್ಯ 7 ಗಂಟೆ ಇದ್ರೆ ರಾತ್ರಿ 10 ಗಂಟೆ ಬರ್ಡ್ ಬೇಲೆ ಒಂದಂತೆ ಪುರ. ಹಾಂ ಇತ್ತೆ ನಾವು ಓನು ಶಾಪ್ ಉಂಡು ಬಂದ ಸ್ಪ್ರೇ ಪೈಂಟಿಂಗ್ ವರ್ಕ್ಸ್ ಉಂಡು ಕಲರ್ ಕಾರ್ಡ್ 2-3 ಜನ ಬೇಲೆ ದಾಖಲೆ ಅವೇ ಬೇಲೆ ಕಂಟಿನ್ಯೂ ಬಂದ ಮತ್ತೆ ಅಂಚ ಬಾಲ್ಯದ ಜೀವನ ಮಸ್ತ್ ಕಷ್ಟಡ್ ಬೊಲೆಯೊಂದು ಬರ್ತಾರೆ. ಈ ಒಂಜಿ ಫಸ್ಟ್ ಗೀರ್ ಸ್ಟಾರ್ಟ್ ಮಲ್ತೀನಿ ಡ್ಯಾನ್ಸ್. ಸೊ ಡ್ಯಾನ್ಸ್ ದ ಜರ್ನಿ ಒಲ್ಪರ್ದು ಸ್ಟಾರ್ಟ್ ಆಂಡ್ ಎಂಚ ಸ್ಟಾರ್ಟ್ ಆಂಡ್ ಏರ್ ಪ್ರೋತ್ಸಾಹ ಕೊರಿಯರಿ ರೇಖ ಡ್ಯಾನ್ಸ್ ಪಂಡ ಎಂಕ್ ಪಂಡಿದ್ದೆ ಡ್ಯಾನ್ಸ್ ಮನ್ಪೊಡೊಂದು ಭಾರಿ ಆಸೆ ಇತ್ತೇನೆ ಕ್ಲಾಸ್ ಮನ್ಪೊಡೊಂದೆ ಅಪ್ಪಗ ಎಂಕ್ಲ ಊರುಡು ಎನ್ನ ಫ್ರೆಂಡ್ ಇದೆ ತಿಲಾಕ್ ದಿವಾಕರ್ ತೀರ್ಥೇಶ್ ಅಕ್ಲು ಕೂಡ ಇರ್ತಾರೆ ಅಕ್ಲಡ ಪನೊಂತೇನು ಮಲ್ಪೊಡು ಡೇಟ್ ಫಿಕ್ಸ್ ಮಾಡ್ಪಣೆ ಕ್ಯಾನ್ಸಲ್ ಆಪಣೆ ಒಂಜಿ ಎಂಗ್ಲಿ ಸೌಂಡ್ ಸಿಸ್ಟಮ್ ದೆಪ್ಪೆರ ಆಪುಜಿ ಜಾಗದ ಸಮಸ್ಯೆ ಅಂಚೆ ಒಂಜಿ 3 ಡೇಟ್ ಅಂಚನೆ ಕ್ಯಾನ್ಸಲ್ ಆದ ಲಾಸ್ಟ್ ಒಂಜಿನ ತಿಲಕ ಪಂಡೆ ಓಪನ್ ಆಪುಂಡು ಈ ಡೇಟಿಗೆ ಓಪನ್ ಆವಡು ಫೆಬ್ರವರಿ 18 ಆ ಡೇಟಿಗೆ ಓಪನ್ ಆವಡು ಇಜ್ಜಿನ 5 ಡ್ಯಾನ್ಸ್ ಕ್ಲಾಸ್ ವಿಷಯಗೆ ಬರಿ ಜೆ ಡೇ ಕ್ಲೋಸ್ ಅಂದು ಆನ್ ಎಂಚಲ ಅಡಿ ಮೇಲೆ ಬಂತು ಓಪನಿಂಗ್ ಮಲ್ತ 5 ಜರ್ನಿ 9 ಜನ ಎತ್ತಾನೆ ಸಾಧಾರಣ ಒಂಜಿ 4-5 ತಿಂಗಳು 9 ಜನ ಮಾತ್ರ ಎತ್ತಾನೆ ಎಂಗಳು ಅಪ್ಪಲ್ಲ ಟೆನ್ಷನ್ ಅಂಡು ಸರ್ 9 ಜನ ದಾದ ಅನ್ಬಿಡೆ
ಅದಕ್ಕೆ ಎಂಗ್ಲು ಕಡಿಶೂಲ ದೇವಸ್ಥಾನ ಜಾತ್ರೆ ತಪ್ಪಕ್ಕೆ ಒಂಜಿ ಫ್ರೀ ಶೋ ಡ್ಯಾನ್ಸ್ ಕೊರಿಯ ಅಲ್ಲಿ ಬುಕ್ಕ ಎನ್ಪ ಜೋಕ್ಲು ಮುಟ್ಟ ಆಯ್ತೇರು ಇತ್ತೆ ಪಂಡ ಸ್ವಲ್ಪ ಡ್ಯಾನ್ಸ್ ಕಲ್ಪೊಂದುಲ್ಲಾರು ಪಂಡದು ಇತ್ತೆನ್ನ ಕ್ಲಾಸ್ ಪಂಡ ಕಲ್ಲಡ್ ಕಡೆ ಐಕು ದುಂಬು ಕಡೇಶ್ವಲಿ ಅಡ್ ಬಂಡ ಇಲ್ಲದ ಕೈತಲ್ಲ ಒಂಜಿ ಕ್ಲಬ್ ಉಂಡು ರೋಟರಿ ಕ್ಲಬ್ ಐಟ್ ಮಂತೊಂತ ಅವ್ಳು ಚೂರು ಜಾಗೆ ಸಮಸ್ಯೆ ಈ ಜೋಕುಲು ಅವ್ಳು ಟೈಲರಿಂಗ್ ಮಿಷಿನ್ ಕ್ಲಾಸ್ ಅವಂತಾನೆ ಈ ಟೈಲರಿಂಗ್ ಜೋಕ್ಲು ಮಣ್ಣಿಗೆ ಅವು ತಿರ್ಗಾವಣೆ ಎತ್ತನತೆ ಅವು ಏಪಲ ಜೋಕ್ಲನ ಕಂಪ್ಲೇಂಟ್ ಬರಂತೆ ಜೋಕ್ಲು ಮಿಷಿನ್ ಮುಟ್ಟುವರಂದೆ ಅವಕ್ಕಳಿಗೆ ಲಕಾಡೊಂದು ಎತ್ತನ ಆತದ ಅದಂಗೆ ಗೊತ್ತುಜಿ ಅಲ್ತು ಸೀದಾ ಅದೆತ್ತದ ಎನ್ನ ಇಲ್ಲದ ಬರೇಟ್ ಸೀಟ್ ಬಾಡ್ಯ ಆತನಾಗ ಅವು ಕಾಪಿ ಕಾರ್ಡ್ ಸರ್ ಬಂತಿರುತ್ತೆ ಸತ್ರುಳು ಫಸ್ಟ್ ನಮ್ಮ ಇಲ್ಲಲ್ಲಿ ಶುರು ಆಗ್ಬಿಟ್ಟೆ ಅಂಚನೆ ಇಲ್ಲಲ್ಲಿ ಶುರು ಸತ್ರುಳು ಬರ್ತಿಂದ ಏನು ಬಡ್ದು ಬುಕ್ಕೊಂಜಿ ಮಾನಿ ಕುಲಾಲ್ ಸಂಘಾಗ ಪೋಯ ಮಾನಿ ಕುಲಾಲ್ ಸಂಘಾಗ ಹೋದು ಅವಳು 1 ವರ್ಷ ಕ್ಲಾಸ್ ಅವಂತಾನೆ ನೆಕ್ಸ್ಟ್ ಅಧ್ಯಕ್ಷ ಕಾರ್ಯ ಚೇಂಜ್ ಆಯ್ರು ಚೇಂಜ್ ಆನಾಗ ಹಾಕ್ಲಿಕ್ಕೆ ಎನ್ನ ಮಿರಾರ್ ವಾಸ್ತು ಗಡ್ಡ ಅಂಡ್ ಅಂಚೆ ಪೂರ ಸಮಸ್ಯೆ ಅವ ಒಂದಿತ್ತು ನೆಕ್ಸ್ಟ್ ಒಂಜಿ ಕಲ್ಲಡ್ಕಾಗ ಬತ್ತ ಒಂಜಿ ನಮ್ಮ KT ಹೋಟೆಲ್ ದಾಕ್ಲ ಬಿಲ್ಡಿಂಗ್ ಕ್ಲಾಸ್ ಮಲ್ತ ಅವಳು ಅಪೇದಾಕ್ಲ ಕಿರಿಕಿರಿ ಶುರು ಅಂಡ್ ಸೌಂಡ್ಸು ಡಿಸ್ಟರ್ಬ್ ಆಪುನು ಅದಕ್ಕೆ ಬುಕ್ಕೊಂಜಿ ಬಿಲ್ಡಿಂಗ್ ಶಿಫ್ಟ್ ಮಂದೈತೆ ತಾತೊಂದಾರೆಜ್ಜಿ ನಮ್ಮ ಡ್ಯಾನ್ಸ್ ಗ್ರೂಪ್ ದಾದ ಪುದರ್ ದೀತಾರೆ ಅವು ಪಂಡ ಎಂಗ್ಲ ಕಡೇಶಿ ವಲದ ದೇವೇರ್ನ ಪುದರ್ ಪಂಡ ಸ್ಟಾರ್ಟಿಂಗ್ ಎಂಗ್ಲ ಆರಿಕಲ್ಲದ ದನಿಕುಲು ನೇಮನ್ಪಣೆ ಅಮರ್ನಾಥ ಜಿಲ್ಲೆದು ಆರ್ನ ಮುಖಾಂತರ ವಿಜಯಕುಮಾರ್ ಮುಂದುಳ್ಳೇರು ಕಡೇಶಿಲ್ದ ಆರು ಪುದರ್ ಮೆನ್ಷನ್ ಮಂತೇರು ಶ್ರೀ ಚಿಂತಾಮಣಿ ಬಂದಿಲೆ ಎಂದು ಚಿಂತಾಮಣಿ ದೈಕ ಐಕ ಬುಕ್ಕೊಂಜಿ ನಮ್ಮ ಮೇರು ಬುಡೋಲ್ದಾರ್ ಒಂಜಿ ಅಣ್ಣ ಬಂಡೇರು ಐಕ ಶ್ರೀ ಸೇರ್ಸಲೇನು ಶ್ರೀ ಚಿಂತಾಮಣಿ ಡಾನ್ಸ್ ಗ್ರೂಪ್ ಐನ ಮೆನ್ಷನ್ ಒಂದು ಏತು ನೆಕ್ಸ್ಟಿಗೆ 15 ವರ್ಷ ಬರ್ಪಿ ವರ್ಷಾಗ 15 ವರ್ಷ ಅವೇ ಪುದರ್ಡು ಇದು ಪ್ರೆಸೆಂಟ್ ಅದೇ ಜೋಕ್ಲು ಒಂಜಿ 45 ಜೋಕ್ಲು ಉಳ್ಳೇರು ಪಂಡ ಒಂಜಿ ಫಸ್ಟ್ ಪಂಡ ಈ ಡ್ಯಾನ್ಸ್ ಮಾಸ್ಟರ್ ಇರು ಒರಿ ಇತ್ತಿನ ಅತ್ತನ ನಿಕ್ಲೆನ ಫ್ರೆಂಡ್ಸ್ ನ ಗ್ರೂಪ್ ಡ್ಯಾನ್ಸ್ ಮನ್ಪುನಕ್ಲು ಪಂಡ ಇಂಚ ಇತ್ತೆನ ನಿಕ್ಲೆ ಒಂಜಿ ಥಿಂಕ್ ಮಲ್ತಿತ್ತಾರೆ ಇಂಕುಲು ಒಂಜಿ ಡ್ಯಾನ್ಸ್ ಗ್ರೂಪ್ ಓಪನ್ ಮನ್ಪುಡು ಪಂಡದಂದು ಅಪ್ಪ ಸ್ಟಾರ್ಟಿಂಗ್ ಬೇತಕ್ಲು ಬರೋಂತೇರು ಬೇತೆ ಸರ್ನಗ್ಲು ಬರೋಂತೆಲ್ಲ ತೊಂತೆ ಎಂಕುಲು ಯಾಲ್ನ ಮಂತೊಂತೆ ಬೊಕ್ಕ ಎಂಕುಲು 2-3 ಜನ ಸೇರ್ದು ಎಂಕುಲೆ ಸಾಂಗ್ ಎಡಿಟಿಂಗ್ ಆದಿಪ್ಪಡು ಎಂಕುಲೆ ಮಲ್ತೊಂತ ತೊಂದರೆ ಜೋಕುಲ್ ಪೂರ ಇಂಚ ಇತ್ತೇರು ಇರ್ನ ಒಟ್ಟುಗು ದುಮ್ಮುದ ಜೋಕುಲು ಬಂಡ ಎಡ್ಡೆ ಈ ರಡ್ಡು ಪೆಟ್ಟು ಬಾಡ್ಲ ಮನೆ ತಂದಿಜ್ಜಾನು ಇತ್ತ ಜೋಕುಲು ಪೆಟ್ಟು ಬಾಡಿ ಕ್ಲಾಸೇ ಬಿಡ್ಪುನೆ ನೆರ್ನ ಬುಕ್ಕ ಮಾಡದ ಕ್ಲಾಸಿಗೆ ಇಜ್ಜಿ ದುಮ್ಮುದ ಜೋಕುಲು ಎಂಜ ಮಣ್ಣತೆ ನಾ ಕ್ಲಾಸ್ ಅಲ್ಪ ಕ್ಲಬ್ ಬಿಡ್ದು ನೆಕ್ಸ್ಟ್ ಏನ ಇಲ್ಲ ಕ್ಲಾಸ್ ಅನ್ನತೆ ಅವದಾರ ಒಂಜಿ 3 ತಿಂಗಳು ನನ್ನ ಕ್ಲಾಸ್ ಬಂದ ಐಕು ದುಂಬ ಅವೆ ಮರೆಯಲ್ಲ ಟೈಮು ಅಂಚೆ ಬರೇಟೆ ನೀರು ಬೋಂತಿಲ್ಲ ಮೂಲ ಮಣ್ಣದಲ್ಲಿ ನೆಟ್ಟು ಜೋಕುಲು ಡ್ಯಾನ್ಸ್ ಮಲ್ತದಾಲು ನಮ್ಮ ಟಿ ವಿ ಗೊತ್ತಂಡಿ ಟಿವಿಗೆ ರಿಯಾಲಿಟಿ ಶೋಗು ಆಡಿಷನ್ ಕೊಡ್ತಾಳೆ ಅವೇ ಮಾಡಿದೆ 3 ರೌಂಡ್ ಬೋತಲ್ಲ ಸಜಿತಾ ಬಂದ ಒಂಜಿ ಸ್ಟೂಡೆಂಟ್ ಇತ್ತ ಜಾಬ್ ಆತನಲ್ಲಿ ಅವಳು ಎಂಜಿ ಹೋಗ್ತುಂಡೆ ಅವಳು ಐಟ್ಲು ಒಂಜಿ ಎಂಕ್ಲೆಗೆ ಶುರು ಆಡಿಷನ್ ಎಂಚ ಪೂಡು ದಾನದಾಯ್ತು ಅಂತ ಗೊತ್ತುಜಿ ಅಂಚ ಎಂಗ್ಲು ಇಂಡಿದನೆ ಕುಡ್ಲಗೆತ್ತ ಆ ನಂಬರ್ ಕಾಲ್ ಮಾಡ್ಬೇಕಾಗಿತ್ತು ಉಡುಪಿ ಮಂಡೇರಿ ಉಡುಪಿಡು ಅವು ಸ್ಪಂದನ ಟಿ ವಿ ಹೆಚ್ಚಿನ ನಿಮಿಷ ಇಂಚ ಈ ಬರ್ಪಣ 10 ಗಂಟೆ ದೊಡ್ಡ ಎಂಗ್ಳು ಒರಂಬ ಕಾಲು ಮುಲ್ಪನೆ ಅದನ್ನು ಬೈಕ್ ಒಂಜಿ ಬಡಿ ಬರ್ಸ ಹೋದು ಆಡಿಷನ್ ಎಂಗ್ಲೆ ಬೋಲ್ಪು ಗೊತ್ತು 10 ಕದನೆ ಎತ್ತದ ರಿಕ್ವೆಸ್ಟ್ ಬಂದದೆ ಲೇಟ್ ಆಪನೊಂದು ಎಂಗ್ಲೆ ತಿಕ್ಕದ ಆಡಿಷನ್ ರಾತ್ರಿ 10 ಗಂಟೆಗೆ ಆಲ ಪಕ್ಕ ಎಲ್ಲಿ ಎತ್ತಲೆ ಅಲ್ಲಿ ಬಂದಾಗ ಬೈಕ್ 2 ವೀಲರ್ ಬೋತಾನೆ ಅಲ್ಲಿ ನಿದ್ರೆ ಅನ್ಪಣಿ ಒಕ್ಕ ಲಾಸ್ಟ್ ಒಂದು ಟಿಕೆಟ್ ಉಂತದ್ದು ಇಲ್ಲದಾಕ್ಲ ಎತ್ತದ್ದು ಒಂಜಿ ಇಲ್ಲ ಎತ್ತದ್ದು ಅಲ್ಲಿನ ಪಿರೋಡು ಬೈರಸ್ ಇಂಚ ಕಟ್ಟೊಂದು ಬೈದಾನೆ ಅವೊಂಜಿ ನೆನಪು ಪಂಡ ಪ್ರಯತ್ನ ಪಟ್ಟ ಓವುಲ ಆಪುಂಡು ಪ್ರಯತ್ನ ಸರ್ವ ಸಿದ್ಧಿ ಸಾಧನ ಪಂಪಿನ ಪಾತಿರ ಖಂಡಿತ ಸೊ ಪ್ರಯತ್ನ ಪಟ್ನ ಓವುಲ ಆಪುಂಡು ಅಂಚೆನೆ ಪಂಡ ಈರಂಜಿ ಡ್ಯಾನ್ಸ್ ಕ್ಲಾಸ್ ಓಪನ್ ಮಾಡ್ತಾರೆ ಇಲ್ಲದಕ್ಲಿನ ಸಪೋರ್ಟ್ ಎಂಚಿ ಇರ್ತೇನೆ ಆಕ್ಚುಲಿ ನೆಟ್ ಇಲ್ಲದಕ್ಲ ಸಪೋರ್ಟ್ ದಾಲ ಇಜ್ಜನ ಮಂಡ ಬ್ಯಾಕ್ ಗ್ರೌಂಡ್ ಸಪೋರ್ಟ್ ಹೆಂಗೆ ಇಲ್ಲದಕ್ಲ ದಾಲ ಇಜ್ಜಾನ ದೇಪಂಡ ಇಷ್ಟನೇ ಇಜ್ಜಾಗ್ಲಿ ಎನಿಕ್ಲೆ ಇಷ್ಟ ಇಜ್ಜಿ ಎಂಕಲ ಡ್ಯಾನ್ಸ್ ಕ್ಲಾಸ್ ಅದು ಎನಿಕ್ಲೆ ಇಷ್ಟ ಇಜ್ಜಿ ಆಂಡ ಎಂಗ ಬೋಡು ಎಂಕ ಸಾರದೆ ಕೈ ಬರ್ತದೆ ಅಂಚದ ಹೆಂಗ ಬುಡ್ರೆ ಆಬಿಜಿ ಪಂಡ ಮಸ್ತ್ ಸ್ಟೇಜಿಲ್ ಸನ್ಮಾನಲ್ಲ ಅವಾರ್ಡ್ ಪೂರ ಬರ್ತನೆ ಇದು ಮಸ್ತ್ ಒಂದು ಮಲ್ತು ಅಂತಾರೆ ಇತ್ತ ಮಣಿ ಪೂಜೆ ದಾಪಂಡ ನಮ್ಮಲ್ಲ ಜವಾಬ್ದಾರಿಡುಲ್ಲ ಅದೊಂದರೆ ಇಜ್ಜಿ ಕೈ ಬರ್ತನೆ ಅವು ಈರೆಗೆ ಮಸ್ತ್ ಉಂಟು ಪಂಡ ಕನ್ನಡದ ಇದೆಲ್ಲ ಉಂಟು ಸ್ಟಾರ್ಟಿಂಗ್ ಪ್ರೋಗ್ರಾಮ್ ಪೂರ ವಹಿಸೋಣ ಇಲ್ಲಿ ಏತೆ ಕೊಯ್ಸೋಣ ಗೊತ್ತುಜಿ ಸ್ಟಾರ್ಟಿಂಗ್ ಒಂಜಿ ಪ್ರೋಗ್ರಾಮ್ ಎಂಗ್ಲೆ ಕಡೇಶ್ವರ ಚೌತಿದ ಅವಳು ಆಜಿ ಸಾರ ಕೊಯ್ಸೋದನೆ ಖಾಲಿ ಅವ ಗೊತ್ತು ಜಂಜಿ ಹೋಸೋಣ ಡ್ರೆಸ್ ದ ಕಾಸ್ಟ್ಯೂಮ್ ದ ಬಿಲ್ಲೆ 10,000 ಅದು ಐನ ಮಕ್ಕ ಬಡ್ಡಿ ಹಿಡ್ದು ಕೈ ಹಿಡ್ದು ಬಾರ್ದು ಕೊರ್ನಲ್ಲ ಉಂಡು ಅಂಚ ಸುಲಭತ್ತು ಅನುಭವ ಬೋರ್ಡ್ ಒಂದು ಅನುಭವೇ ಗುರು ಪನ್ಪೇರು ತಂಚನೆ ಅಂಗ್ಲಿಗೆ ಮಸ್ತ್ ಅನುಭವ ಒಂದು ಬೋತುಂಡು ಏರು ಶತ್ರುಲು ಏರು ಮಿತ್ರರು ಎಂಚಪ್ಪೇರು ಪೂರ ಅನುಭವ ಒಂದು ಬೋತು ಕೆಲವು ಜನ ಎಡ್ಡೆ ಸಪೋರ್ಟ್ ಮಂತೇರು
ರೀಸೆಂಟ್ ಅದು ಎಂಕ್ಲಿಗೆ ಅಪ್ಪಗ ಸಪೋರ್ಟ್ ಮಂತ್ ನಾಕ್ಲು ಸುಮಾರು ಜನ ಒಳ್ಳೆರು ಪಂಡ ಎಲ್ಲೆಲ್ಲ ಸೈಡ್ ರೀಸೆಂಟ್ ಅದು ಎಂಕ್ಲಿಗೆ ಎನ್ನ ಡ್ಯಾನ್ಸ್ ಕ್ಲಾಸಿಗೆ ಡೆಪಾಸಿಟ್ ಬರೋ ಕೊರ್ನಾರು ಎನ್ನ ಫ್ರೆಂಡ್ ಆತ್ಮೀಯರು ಕಿಶೋರ್ ಪೂಜಾರಿ ಕಟ್ಟೆ ಮಾರು ಬಂದು ಆರು ಡೆಪಾಸಿಟ್ ಪೂರ ಆರೆ ಮನ್ಪೈ ಕ್ಲಾಸ್ ಅಂಜ ಓಕೆ ನೇತ ಪಂಡ ಒಟ್ಟಾರೆ ಪನ್ನೋಡು ಪನ್ನಾಡ ಇರು ಆಕ್ಟರ್ಲ ಅಂದು ಡ್ಯಾನ್ಸರ್ಲ ಅಂದು ಆಂಕರ್ಲ ಫಸ್ಟ್ ಜರ್ನಿ ಇರ್ನ ಡ್ಯಾನ್ಸ್ ಸೊ ಡ್ಯಾನ್ಸ್ ಮಸ್ತ್ ಇರು ಪಂಡರ್ ಕಷ್ಟ ಬರ್ತದೆ ಒರಿಯಾದೆ ಪೋತೆ ಶಾರದೆನ್ನ ಕೈ ಪತ್ತದೇನೆ ಬಂದಿದೆ ನೆಕ್ಸ್ಟ್ ಇಯರ್ ಶಾರ್ಟ್ ಫಿಲ್ಮ್ ಮಲ್ತಾರೆ ಸೊ ಶಾರ್ಟ್ ಫಿಲ್ಮ್ ದ ಜರ್ನಿ ಎಂಚಿತ್ತನ್ ಫಸ್ಟ್ ಅಪ್ಪ ಒಂದು ಗೊತ್ತು ಜಮಣ್ಣ ಎನ್ನ ಈ ಸ್ಟೈಲ್ ಗೊತ್ತು ನೀವು ಕುಜಾಲ ಗಡ್ಡ ಬಿಡ್ದ ಕುಜಾಲ ಇಂಚ ಬುಡ್ಡುಂತೆ ಒಂಥರ ವಿಕಾರ ತೋಜು ಅಂತೇನು ಸ್ಟೈಲ್ ಅವಾಗ ಹೆಂಗೆ ಖುಷಿ ಆವಂತ ನೈಟ್ ಅಂಚ ಒಂಚಿ ಕಡೆ ಬುಕ್ ಲೆತ್ತೇರೆ ಎಂಗ್ಲಿಗೆ ಆ್ಯಕ್ಟಿಂಗ್ ಉಂಡು ದಾದ ಗೊತ್ತುಜ್ಜಿ ಅವು ನಮ್ಮ ಕಲ್ಲಡ್ಕ ಕಲಾವಿದರು ಬಂದ್ಬಿಟ್ಟು ಒಂಜಿ ಚಾನಲ್ ಯೂಟ್ಯೂಬ್ ಚಾನಲ್ ಜೋಕ್ಲ ಡೈಲಿ ಕ್ವಶನ್ ಕೇನ್ ಒಂಜಿ ಕಾಮಿಡಿ ಫಸ್ಟ್ ಅವು ಈ ಲಾಕ್ಡೌನ್ ಟೈಮ್ಡು ಅವಾಗ ಬೇಲೆ ಜೊತೆ ಐಟ್ ಚೂರು ಕ್ಲಿಕ್ ಅಂಡ್ ಐಟ್ ಎಡ್ಡಾಂಡ್ ಅದಕ್ಕೆ ಬುಕ್ ಒಂದು ಚಾನಲ್ ದಾಖಲೆ ಎತ್ತೇರು ಅದಕ್ಕೆ ರಿಷಿ ಕ್ರಿಯೇಷನ್ ಬಂದು ಆರೊಂಜಿ ಎಂಕ್ಲೊಂಜಿ ಏಳೆನ್ಮ ಶಾರ್ಟ್ ಮೂವಿ ನಾನು ಪಾಡ್ಯಾರ ಐಟ್ ಒಂಜಿ ಎಂಕ್ ಭಾರಿ ಇಷ್ಟమైన ಎಡ್ಡ ಕಮೆಂಟ್ಸ್ ಬೈದನ ಮಂಡ ಒಂಜಿ ಲಕ್ಷ ಗೋರಿ ಬಂದ್ಬಿಡು ಒಂಜಿ ಶಾರ್ಟ್ ಮೂವಿ ಐಟ್ ಮರ್ಲಾನ ಪಾರ್ಟ್ ಅಂಡ್ ಐಟ್ ಎಡ್ಡ ಮೆಸೇಜ್ ಉಂಡು ಒಂಜಿ ಮರ್ಲೆ ಫಾಲೋ ಮಂದೋಪನೆ ಪೊನ್ನನು ಐ ದಯ ಫಾಲೋ ಮಂತೊಂದು ಒಪ್ಪಿಂದ ಬುಕ್ಕ ಲಾಸ್ಟ್ ಗೊತ್ತಾಗ್ನೆ ನಿಜವಾದ ಆಗ ಒತ್ತಿ ಮೆಗ್ದಿಪ್ಪುಂಡು ಆ ಮೆಗ್ದಿನ ಆ ಊರ್ದ ರಡ್ಡ ಜವಣಿಯರು ಮಲ್ತದ್ದು ಕೆರ್ದಿಪ್ಪುವೇರೆ ಐಕ್ ಬುಕ್ ಕೊಡ್ತಿ ಪೊನ್ನಾಗ ಅಂಚಾರ ಬಲ್ಲಿಂದು ಅಲ್ಲ ಪಿರೌಡ್ ಮೆ ಗಾರ್ಡ್ ಅದು ಬೋಂತನೆ ಅಂಡ್ ಆ ಪೊನ್ನಾಗ ಎಂಚತ್ತು ಮೇ ಫಾಲೋ ಮಂದೊಂದು ಬರ್ಪಣೆ ಎಂದು ಎನ್ನಿದಿಪ್ಪು ಲಾಸ್ಟ್ ವಿಷಯ ಗೊತ್ತಾಗ್ನೆ ಅಂಚೊಂದು ಫಸ್ಟ್ ಈಗ ಪಂಡ ಈ ಶಾರ್ಟ್ ಫಿಲ್ಮ್ ಅನ್ಪೇರೆ ಒಂಜಿ ಆಕ್ಟಿಂಗ್ ದ ಬಗ್ಗೆ ಗೊತ್ತಿಪ್ಪುಡು ಸೊ ಆಕ್ಟಿಂಗ್ ಒಲ್ಪ ಕಲ್ತರಿ ಕಲ್ತನೆ ಹೆಜ್ಜಿ ಡೈರೆಕ್ಟ್ ಎಂಚೆ ಪುಡ ಒಂಜಿ ಲುಕ್ ಅಂಚ ಪೂರ ಯೂಟ್ಯೂಬ್ ಚಾನಲ್ ಪೂರ ತೂಪುಣೆ ಡೈರೆಕ್ಟ್ ಓದ್ ಬಂತದೆ ರಡ್ಡು ಮುಜ್ಜಿ ಟೇಕಡ್ ಬಂದಂತೆ ಎಂಚ ರೆಸ್ಪಾನ್ಸ್ ಎಂಚ ಬರೋದಿತ್ತು ಫಸ್ಟ್ ಟೇಕ್ ಸೂಪರ್ ಆತ ನಂದ ಐದು ಒಕ್ಕ ಮಲ್ಲ ಮೂವಿ ಇಡ್ಲ ತುಳು ಮಿಸ್ಟರ್ ಮದಿಮೇಡ್ ಐಟ್ಲ ಒಂಜಿ ಎಡ್ಡೆ ಲೀಡ್ ರೋಲ್ ಕೊರ್ದಿತ್ತೇರು ಮತ್ತೆ ರೀಸೆಂಟ್ ಅದು ಅಪರಾಧಿ ನಾನಲ್ಲ ಒಂದು ಬರೋದು ಒಂಜಿ ಐಟ್ಲ ಅರ್ಜುನ್ ಕಾಪಿಗಟ್ನೊಟ್ಟಿಗೆ ಸರ್ನೊಟ್ಟಿಗೆ ಐಟ್ಲ ಒಂಜಿ ಎಡ್ಡೆ ನಮ್ಮ ಕಲ್ಲಡ್ಕದ ಏನ ಡೈರೆಕ್ಷನ್ ಅಂತಾನೆ ಕಲ್ಲಡ್ ಪಚ್ಚೊನ್ನೆ ಅಂತ ಎಡ್ಡೆ ರೋಲ್ ಕೊಡ್ತೇರು ಇದು ವೆಂಚೋಣ್ಣು ತೂಡೋದು ಸುಮಾರು ಒಂಜಿ 2 ವರ್ಷ ಆಂಡ್ ಶೂಟಿಂಗ್ ಆದ ವೆಂಚೋಣ್ಣು ತೂಡೊಂದು ಆಸೆ 2 ವರ್ಷ ಆದ ಮಸ್ತ್ ಖುಷಿ ಉಂಟು ಯಾನಂಜಿ ಶಾರ್ಟ್ ಫಿಲ್ಮ್ ಆಕ್ಟ್ ಮಲ್ತೆ ನನ್ ಜನಕ್ಕೆ ಪೂರ ರೆಕಾಗ್ನೈಸ್ ಮಾಡ್ತಾ ಒಂದೇ ಎಸ್ ಈ ದುಬ್ಬೆ ಬರ್ಲಕ ಹೇರ್ ಮಸ್ತ್ ಬಿಡ್ತಾರೆ ಸೊ ಕಾರಣದ ಅದಿ ಅವು ಸ್ಟಾರ್ಟಿಂಗ್ ಒಂಚೂರು ಬಿಡ್ದಿತ್ತೆ ಚೂರು ಬದನಿ ಬ್ಯಾಂಡ್ ಬಂದಾಗ ಮತ್ತೆ ಕೇಂದ್ರ ಅವು ವಂಚನೆ ಬಿಡು ಸೂಪರ್ ಬರ್ಪುಣ ಒಂದು ಬುಡಿಯ ಎಂಕ್ಲ ಮಸ್ತ್ ಇರೋದೈತೆ ನಿಲ್ಲದಕ್ಲ ಕುಜಲ ಬಿಡ್ಬಲಿಕ್ಕೆ ದೆಪ್ಪ ಹೊಡೋದು ಆಯ್ತು ನಿಜ ಲಾಸ್ಟ್ ಬುಡ್ಡೆ ಇತ್ತು ಈಡೆ ಮುಟ್ಟೋಂಡು ಅವು ಲುಕ್ ಉಂದಾತೆ ಇದು ಸ್ಟೇಜ್ ಪೋನಾಗ ಆಯ್ತಾ ಆಂಕರಿಂಗ್ ಫೀಲ್ಡ್ಗೆ ಸ್ಟೇಜ್ ಪೋನಾಗ ಇದೇ ಕೊಂಚ ಲುಕ್ ಮಾಮೂಲಿ ಒಬ್ಬನಕ್ಲ ಒಂಜು ಅಂಚೆ ಇಪ್ಪುಂಡು ಐಟ್ ಹೆಂಗೆ ಪ್ಲಸ್ ಒಂದು ಪೋಂಡು ಹಿಂಗೆ ಮಾತಲ್ಲ ಪ್ಲಸ್ ಒಂದು ಪೋಂಡು ತುಯ್ಯರ ಒಂಥರ ಇತ್ತಲ್ಲ ಕೆಲವರು ಮೆನ್ ತೂನಾಗ ಮಿಂಚಿನ ಮರೆ ಕುಜಲಗಡ್ಡ ಬಿಡ್ದು ಅಂಚೆ ಇತ್ತಲ್ಲ ಅಣ್ಣ ಹೆಂಗೋ ಮಸ್ತ್ ಪ್ಲಸ್ ಆತು ಶಾರ್ಟ್ ಫಿಲ್ಮ್ ಅಲ್ತಾರ ಪಂಡರ್ ಏತ್ ಶಾರ್ಟ್ ಫಿಲ್ಮ್ ಅಲ್ತಾರ 16 ಶಾರ್ಟ್ ಮೂವಿ ಐಟ್ ಓ ಪೂರ ಆಕ್ಟ್ ಟಿಕ್ಕದೆಂದಿರ ಈಗ ಎಂಕ್ ಅಂದ್ವೆ ವಿಲನೆ ಅವೇ ಕೊಡ್ತೇನೆ ಮಾತೇಟ್ಲ ಎಡ್ಡ ರೋಲ್ ಒಂದು ಒಳ್ಳೆ ಕೊಡ್ತಿದ್ದೀರಿ ಐಟ್ ಒಂಜಿ ಮಾತ್ರ ಲಕ್ಷ ಕೊರಿಂಡು ಅಂತೆ ಐಟ್ ನಿಜವಾದ ಯಾನಿ ಹೀರೋ ಐಟ್ ಗೊತ್ತಾಗ ಲಾಸ್ಟ್ಗೆ ಅಣ್ಣ ಏನ ರೂಪ ಇಂಚನೆ ಮಾರ್ಲೆಲ್ಲ ವಿಲನ್ ಅದೇ ತೂತೀರಿ ಬಟ್ ಇರ್ ವಿಲನ್ ಆಸ್ ಅ ಪಾಸಿಟಿವ್ ಕ್ಯಾರೆಕ್ಟರ್ ಅಲ್ಲಕನಲ್ಲ ಬಟ್ ನೆಗೆಟಿವ್ ಕ್ಯಾರೆಕ್ಟರ್ ಕೊಡ್ತೀರಿ ಖುಷಿ ಉಂಡ ಮಸ್ತ್ ಹೆಂಗೆ ನೆಗೆಟಿವ್ ಕ್ಯಾರೆಕ್ಟರ್ ಕೊಡ್ತೀರಿ ಏನ ಲುಕ್ಕು ಗೊತ್ತಾ ಮಲ್ಲೆಜ್ಜಿ ಈತ ಹೀರೋ ಅಂಡ ಒಂಜಿ ಏತ್ ಒಂಚ ಮೂವಿ ಒಂದು ಮನ್ಪುಲಿಂದ ಏನ ಫ್ರೆಂಡ್ ನಕ್ಲು ಬಂತೀರಿ ವಿಲನ್ ಕ್ಯಾರೆಕ್ಟರ್ ಮಾತೆಕ್ಲಿ ಯೂಸ್ ಆಪ್ ನೀವು ಮಾತಾ ಫಿಲ್ಮ್ಗಳು ಐನೇ ಫಾಲೋ ಮಂದೊಂದು ಪೋಂದು ಅಂಚನೆ ಅದಕ್ಕೆ ನಮ್ಮ ಕೆಲವು ಕಮಿಟ್ಮೆಂಟ್ ಅದು ಪೋಯರ್ ಆಯ್ಜಿ ಅದಕ್ಕೆ ಬ್ಯಾಂಗ್ಳೂರ್ ಒಂಜಿಗ್ಲ ತಿತ್ತೇರು ಅವಳು ಸ್ಟೇ ಅವಡು ಬಂದಿತ್ತೀರಿ ಇತ್ತು ದಿನ ಇಲ್ಲದ ಪರಿಸ್ಥಿತಿ ಪೂರ ನಿಂಗೆ ಬಂಗ ಆಪ್ನು ಒಂದು ನಮ್ಮ ಇನ್ನು ಅಲ್ತ ಬ್ಯಾಕ್ಗ್ರೌಂಡ್ ದಾಲೆ ಜೊತೆ ಎಂತ ಸೊ ಆಕ್ಟಿಂಗ್ ಲ ದಾಲ ಕಲ್ತಿಜಾರ್ ಬಟ್ ಆಕ್ಟಿಂಗ್ ಫೀಲ್ಡ್ ಬತ್ತಾರ ಒಂಜಿ ವಿಲನ್ ಪಾಟೆ ಕೊರಿಯರಿ ಸೊ ಅವರಿಗೆ ಮಸ್ತ್ ಖುಷಿ ಉಂಡು ಐತ ಬಗ್ಗೆ ಅಂಚೆನೆ ಪಂಡ ಈ ಶಾರ್ಟ್ ಫಿಲ್ಮ್ ಪೂರ ಮಲ್ತಾರೆ ಸೊ ಇರೆಗ್ ಪಂಡ ಕೆಲವೊಂಜಿ ಪಂಡ ಟಿಕ್ ಟಾಕ್ ಪನ್ಪಿ ನಾವು ಫೇಮಸ್ ಆದಿತ್ತೆ ನಮ್ಮ ಒಂಜಿನೆ ಸೊ ಅವನ್ ಪೂರ ಇನ್ ಮಲ್ತೊಂದಿತ್ತಾರ ಪಂಡ ಆಕ್ಟಿಂಗ್ ಪೂರ ನಮ್ಮ ಒಂಜಿ ರೀಲ್ಸ್ ಟೈಪುಡು ಬ್ಯಾರ ಮಲ್ತೊಂದಿತ್ತಾರ ಪಂಡ ಎಂಕ್ಲೆಗ್ ನಿಜವಾದ ಎಂಕ್ ಸೋಷಿಯಲ್ ಮೀಡಿಯಾ ಯೂಸ್ ಆತಜಿ ಎಂಚ ಲೈವ್ ತುದೆ ಮಾತ ಸ್ಟೇಜ್ ಪರ್ಫಾರ್ಮೆನ್ಸ್ ಡೇ ಎಂಕ್ ನೋತೀನಿ ನಾನು ಇತ್ತೆಲ್ಲ ರೀಲ್ಸ್ ದಾಲ ಪಾಡುಜಿ ಡ್ಯಾನ್ಸ್ ಎಂಚೆ ಎತ್ತನ ಸ್ಟೇಜ್ ಎಂಕ ಅವು ರೀಲ್ಸ್ ಮನ್ಪುನ ಮಂಡೆ ಎಂಕ್ ಬಾರಿ ಕಮ್ಮಿ ಮಲ್ಪುಜಿ ಮಲ್ಪೆ ಅಂಡ ಎಂಕ್ ಇಷ್ಟ ಸ್ಟೇಜಿ ಜನಕ್ಕೂ ಲೈವ್ ಹತ್ತು ಓಡು
ಅಂಚೆ ಐತೆ ಶಾರ್ಟ್ ಫಿಲ್ಮ್ ಮಾಡ್ತಾರೆ ಸೊ ಐತೆ ಓಡಲ್ ಒಂಜಿ ಡೈಲಾಗ್ ನೆಂಪುಂಡ ಇರೆ ಕೆಲವು ಲಕ್ಷ ಕೊರಿಡ ಇಜ್ಜಿ ಐ ಡೈಲಾಗ್ ಇಜ್ಜಿ ಇಂಕ್ ಡೈಲಾಗ್ಸ್ ಇಜ್ಜಿ ಖಾಲಿ ಮೂಮೆಂಟ್ ಮಾತ್ರ ಅಚ್ಚಿಜ್ಜಿ ಪೋಪಿನವ ಪಂಡ ಅಲ್ಲಿನ ಫಾಲೋ ಮಂತಂದು ಓಪುನ ತೂಪುನೆ ನೆಟ್ಟೆ ಪೂರ ಅವು ಜನಕ್ಲೆ ಅರ್ಥ ಅಂತನು ಬಿ ಪಂಡಾಗ ಇಂಕ ಬೇತಕ್ಲೆ ಹಾಕಿರ ಬಣ್ಣಾಗ್ಲಿ ಅಂದ ಆಲ ಡೈಲಾಗ್ ಪಾತೆರ್ ರಜ್ಜಿ ಖಾಲಿ ಬೂರ್ರೆ ಮಾತ್ರ ಲಕ್ಕದ ತುಯ್ಯರೆ ಅಂಚೆ ಪೂರ ತುಯ್ಯರೆ ಆತೆ ಸೊ ಇರೆ ಆಕ್ಟರ್ಲಂದು ಡ್ಯಾನ್ಸರ್ಲಂದು ಆಂಕರ್ಲಂದು ಸೊ ಈ ಮೂಜಿ ಜರ್ನಿ ಡಿರೆಕ್ಟ್ ಮಸ್ತ್ ಹೋಗಿ ಇಷ್ಟ ಆಯ್ತು ಹೆಂಗೆ ಮಾತಲ್ಲ ಇಷ್ಟ ಐನೊಟ್ಟಿಗೆ ಏನು ಬಣ್ಣತೆ ಏನು ಖಾಲಿ ಕಲೆಕ್ಕೆ ಸೀಮಿತ ಆದಿದ್ದಾನೆ ಸೋಷಿಯಲ್ ವರ್ಕ್ಗೆಲ್ಲ ಚೂರು ಟೈಮ್ ಕೊರಿದೆ ಪಂಡ ಇಟ್ಲ ಒಂಚೂರು ಇಲ್ಲದ ಪ್ರಾಬ್ಲಮ್ ಹೊಡಿ ಅಪ್ಪನೊಂಜಿ ಸೈಡ್ ಎಂಕ್ಲ ಒಂಜಿ ವಿಷಯನ ಲೋಕಾರ್ಪಣೆ ಮಲ್ತ ಹೆಂಗೆ ಮಸ್ತ್ ಇಷ್ಟ ಬಣ್ಣ ಡ್ಯಾನ್ಸ್ ಬಣ್ಣ ಮಸ್ತ್ ಇಷ್ಟ ಯಾನು ಒವ್ವೊಂಡ್ಲ ಫಂಕ್ಷನ್ ಮಿಸ್ ಮನ್ಪೋಯ ಏನು ಡ್ಯಾನ್ಸ್ ಕ್ಲಾಸ್ ಮಿಸ್ ಮನ್ಪಿ ಬಾರಿ ಕಮ್ಮಿ ಒಲ್ಲ ಸಂಡೇ ಪ್ರೋಗ್ರಾಮ್ ಇತ್ತನ ಮಾತ್ರ ಇಜಿಂದ ಅಲ್ಪ ಇಪ್ಪೇನೆ ಅಂಚ ಡ್ಯಾನ್ಸ್ ಡೀರ್ ಪಂಡರು ಮಸ್ತ್ ಎಂಕ್ ಪಂಡ ಬೇಜಾರಾತಿನ ಸಂಗತಿಲೊಂದು ಐಟೊಂಜಿ ಖುಷಿಯಾತಿನ ಸಂಗತಿ ಇಪ್ಪುವತೆ ಸೊ ಆ ಖುಷಿಯಾತಿನ ಸಂಗತಿನ ಎಂಕ್ಲನೊಟ್ಟಿಗೆ ಶೇರ್ ಮಾಡ್ತಾ ನಡಿ ಖುಷಿಯಾತಿನ ಸಂಗತಿ ದಾದ ಪಂಡೆ ಈ ಜೋಕ್ಲು ರಿಯಲಿಟಿ ಹೋಗಿ ಬರ್ಬೇಕು ನಮ್ಮ ಕ್ಲಾಸ್ದ ಅವ್ಲು ಹೋದು ನಿಕ್ಲ ಸರ್ ಏರ್ಕೇನು ಏರು ಅಪ್ಪ ಎನ್ನ ಪುದರ್ ಮನ್ಪೇರು ಅಪ್ಪ ಕೊಂಚ ಖುಷಿ ಅವನು ಅವೊಂಜಿ ಪ್ರೌಡ್ ಫೀಲ್ ಆಪನು ಎಂಗ್ಲಡೊಂಜಿ ಲಾಸ್ಟ್ ಟೈಮು ನಮ್ಮ ಕೊಡ್ಲ ಡ್ಯಾನ್ಸ್ ಕೂಡ ಡ್ಯಾನ್ಸ್ ಐಟು ಪೂರ ರಿಯಲಿಟಿ ಶೋಡು ದಿಶಾ ಪಂದೆ ಒಂಜಿ ಫೋನ್ ಇತ್ತಲ್ಲ ಅಲ್ಲಿ ಭಯಂಕರ ಬ್ರಿಲಿಯಂಟ್ ಡ್ಯಾನ್ಸ್ ಅದು ಕಲ್ಪನೆಟ್ಟದ್ದು ಮಾತ ಅಲ್ಲಿ ನಾವು ಸ್ಕೂಲ್ ದಾಖಲೆ ಅಲ್ಲಿಗೆ 50,000 ಕ್ಯಾಶ್ ಪ್ರೈಸ್ ಕೊಡ್ತೇವೆ ಆನಿಲ್ಲ ಅಲ್ಲನೇ ಒಂಜಿ ವೀಟಿ ಮಲ್ತದ್ದು ಐಟಿ ಎನ್ನ ಪಟ ಪುರ ಪಾಡ್ದು ಎಡ್ ಅಂದು ಕೊಡ್ತಾರೆ ಅವಳು 10 ಜನ ಎದುರು LED ವರ್ಲ್ಡ್ ಪ್ಲೇ ಮಲ್ದೇರು ಪಂಡ ಆತ ಅಚೀವ್ಮೆಂಟ್ ಮಂತಲ್ಲ ಅಲ್ಲ ದಿಶಾ ಬಂದು ಎಡ್ಡೆ ಒಂಜಿ ಸ್ಟೂಡೆಂಟ್ಲ ಸುಮಾರು ಜನ ಅಂಚಿನ ಸುಮಾರು ಜನ ಒಳ್ಳೆ ಇರ್ತಾರೆ ಸ್ಟ್ಯಾಂಡರ್ಡ್ ಬರೋದು ಒಳ್ಳೆರೆ 2 ವರ್ಷ ಬೋರ್ಡು ಇತ್ತೆ ಡ್ಯಾನ್ಸ್ ಕ್ಲಾಸ್ ಪಂಡ 8 ಗಂಟೆ ಸ್ಟಾರ್ಟ್ ಆಗ ಡ್ಯಾನ್ಸ್ ಕ್ಲಾಸ್ ಪಂಡ ಎಂಗ್ಳೂರ ಪ್ರೋಗ್ರಾಮ್ ಇತ್ತು ಈವ್ನಿಂಗ್ ಡೈಲಿ ದೆಪ್ಪ 5:30 ಇರ್ದು 6:30 7 ಗಂಟೆ ಮುಟ್ಟ ಬೊಕ್ಕ ಸಂಡೇ ಬಾಕಿದ ಬ್ಯಾಚ್ ಬರೋ ಸಂಡೇ 10 to 1 ಪಂಡ ಇತ್ತೆ ಜೋಕುಲ್ ಬರ್ಪೇರು ಡ್ಯಾನ್ಸ್ ಕಲ್ಪರೆಗು ಸೊ ಇಲ್ಲದಕ್ಲೇನಲ್ಲ ಸಪೋರ್ಟ್ ಮಸ್ತ್ ಇಪ್ಪುಂಡು ಸೊ ಅಕ್ಲಿ ಪೂರ ಕಡಪ ಬೇರೆ ಜೋಕ್ಲಿನ್ ಡ್ಯಾನ್ಸ್ ಕ್ಲಾಸ್ಗೆ ಪಂಡದು ಎಂಗ್ಳು ಸ್ಟಾರ್ಟಿಂಗ್ ಜಾಯಿನ್ ಆನಾಗ ಮನ್ಪ ಪೇರೆಂಟ್ಸ್ ಸಪೋರ್ಟ್ ಮೇನ್ ಕೆಲವರು ಖಾಲಿ ಕಡಪ ದುಡ್ಪೇರು ಪೋ ಡ್ಯಾನ್ಸ್ ಕ್ಲಾಸ್ಗೆ ಅಂದು ಅಂದ್ರೆ ಡ್ಯಾನ್ಸ್ ಕ್ಲಾಸ್ ದಾದ ಅವನೊಂದು ಮಂಡ ಅಕ್ಲೆಲ್ಲ ಗೊತ್ತಾವಡು ಈಗ ತಿಂಗಳು ಒಂಜಿ 2 ತಿಂಗಳು ಮೀಟಿಂಗ್ ದಿಪ್ಪ ಪೇರೆಂಟ್ಸ್ನಾಗ್ಲ ಮಾತ ವಿಷಯ ಪನ್ಪ ಕೆಲವು ಜೋಕುಲು ಬೇಗ ಡ್ಯಾನ್ಸ್ ದೊತ್ತೊನ್ವೇರು ಕೆಲವು ಜೋಕುಲು ಪಕ್ಕ ಬರ್ಪುಜಿ ಅಂಚದು ಕೆಲವು ಜೋಕುಲು 2 ಪೆಟ್ಲ ಬುರ್ದು ಇಪ್ಪುಂಡು ಕೆಲವು ಇನ್ನಿ ದಿಪ್ಪಿರೋ ಡ್ಯಾನ್ಸ್ ಮಾಸ್ಟರ್ ಪೆಟ್ಟು ಬಾಡುವರು ಮಾರೆ ಅದಾಗ ಬಾಡುವರು ಬಂದು ಗೊತ್ತಿಪ್ಪುಜಿ ಆ ಮೀಟಿಂಗ್ ಅಕ್ಲು ಬತ್ತನಂಡ ಕರೆಕ್ಟ್ ಅರ್ಥ ಆದಿಪ್ಪುಂಡು ಅನ್ನ ಎನ್ನಟ್ಟು ಕೆಲವು ಮಾತ ಪೇರೆಂಟ್ಸ್ನಕ್ಲ ಪೂರ ಸಪೋರ್ಟೆಡ್ ನಮ್ಮ ದೊತ್ತೊನ್ನ ಮನ್ಪ ನಿಕ್ಲ ಸಪೋರ್ಟ್ ಮೇನ್ ఒక నిక్కులు అంచా ఇంచ అంత పంట నింకులకి కొంచెం లెవెల్ కొన్న తుంత ఆరాపించి నిక్కులు కొరన పేమెంట్కి ఇంకులు ఎక్కుదాంలో కొరడు స్టార్టింగ్ అంచనే మంది అవుతుంది తొందరగా మాతలు సపోర్టు 8 గంటే ఓన్లో లెప్పులు క్లాస్ జోకులను గుర్తు పోయారు ಪಂಡ ಪೋಕ್ರಿಲು ಮಸ್ತ್ ಜನ ಜೋಕುಲ್ ಪುರ ಸೊ ಅವೇನಮ್ಮ ಪೋಕ್ರಿ ಹೊಂಡ ತುಂಬುದ ಪಂಡ ತುಂಬಿ ಜೋಕುಲು ಪೋಕ್ರಿ ಹೊಂಡ ಪಣ ಕೊಜ್ಜಿ ಓರಿ ನೆಟ್ಟೆ ಒಂದು ಹೋಯ್ತೆ ಓರಿ ಐಟೆ ಒಂದು ಇಪ್ಪೆ ಪಂಡ 8 ಗಂಟೆ ಮುಟ್ಟ ಕ್ಲಾಸ್ ಇಪ್ಪುನಿ ಎನ್ನ ಸಂಡೇ ಬ್ಯಾಚ್ 10 ಗಂಟೆ 1 ಗಂಟೆ ಮುಟ್ಟ ఒక సీనియర్ బ్యాచ్ అవు మధ్య నొక్కలు ఎప్పుడు బయ్యాడలు ఎప్పుడు పండ సండే మాత్ర క్లాస్ కొర్పినా అందు సండే మాత్ర బక సీనియర్ బ్యాచ్ ఈవినింగ్ ప్రొకర్ ప్రోగ్రామ్ షోಸ್ ಇತ್ತನಂದ ಪಂಡ ಇತ್ತೆ ಡ್ಯಾನ್ಸ್ ಅಂಡ್ ಶಾರ್ಟ್ ಫಿಲ್ಮ್ ಮಸ್ತ್ ಜನ ಈ ನಾಟಕ ಪನ್ಪಿನವು ಮಸ್ತ್ ಜನಕವು ನೆಗೆಟಿವ್ ಆದ ತೂಪೇರು ಈ ಒಂಜಿದೆ ಪಂಡ ಪೊಂಜೋಕ್ಲಿನ್ ಕಡಪೆರ ಬೆಲ್ಲಿ ಅಂಚ ಪೊರಿಪುನ್ ಸೊ ಇರ್ನ ಅಭಿಪ್ರಾಯದ ಅದೇ ಒಪ್ಪುರ ಪಕ್ಕಡೆ ನಮ್ಮ ಸರಿ ಇತ್ತು ನಮ್ಮ ಮಾತಲ್ಲ ಸರಿ ಇಪ್ಪುಂಡು ಐತೆ ಇದು ಕೆಲವರ ಮೈಂಡ್ ಸೆಟ್ ಇಪ್ಪುಂಡು ಡ್ಯಾನ್ಸ್ ಪೋಂಡ ಪುಂಜ್ ಮಲ್ಲ ಪುಂಜುಗಳು ಡ್ಯಾನ್ಸ್ ಪೋಂಡ ಅಂಚೆ ಇಂಚ ಅವು ಪಕ್ಕಡೆ 8 ಜನ ಡ್ಯಾನ್ಸ್ ಹಚ್ಚಿದ್ದಾರೆ ರೆಡ್ಡೆ ಪುದರ್ ಮಾಡ್ತಾರೆ ಪಕ್ಕಡೆ ಅಂಡ್ ಆಲಾಪನಕ್ಕೆ ಡ್ಯಾನ್ಸ್ ಡೇ ಆಲಾಪನದ್ದು ಬೇತೆಟ್ ಆಲಾಪ್ತಿಯಾರ ಅವು ಪೂರ ಪಕ್ಕಡೆ ಕಲೆಕ್ಕೆ ಬರ್ತದೆ ಯಾರಲ್ಲ ಆಲಾಪ್ಜಿಯರು ಅವು ಸುಳ್ಳುಂದೆ ಪನ್ಪೇನು ಕಲೆ ಪಂಡ ನಮ್ಮ ಕೈ ಬರ್ತಾರೆ ಅಂದ ಟಿಕೆಟ್ ಇಪ್ಪಣಿ ಇಪ್ಪುಂಡು ಎಣಿಕೆ ಬೀಕೊರೊಂದು ನಮ್ಮ ಕುಲ್ಲು ನಂಡ ಪೋಯಾರ್ನೈಜಿ ಎಂಕ್ ಮಸ್ತ್ ಬೈದನು ಟಿಕೆಟ್ ಇಪ್ಪಣಿ ಅಂಚೆ ಕುಜಲ್ಗಟ್ಟ ದಿವಸ ಎಲ್ಲ ಬೈದನು ಮಸ್ತ್ ಬೈದನು ನಮ್ಮ ಇನ್ನು ಎನ್ನ ಎದುರಿಗೆ ಪಣ್ಣಾಕ್ಲು ಕೆಲವು ಉಳ್ಳೇರು ನಮ್ಮ ಈಕೆ ಬೇಟಿಕೊಂಡು ಈ ಮೆಗೆ ಆತೆ ಆಯ್ ಪಂಡೆನ ನಮಕ್ ಅವ ಅಗತ್ಯಕ್ಕೆ ನಮ್ಮ ಸಾಧ್ಯ ಬೇತೆ ಗೊತ್ತು ನಮ್ಮ ಒಂದು ಸಾಧನೆ ಮನ್ಪೊಡೋದು ಆಗ ಉತ್ತರ ಕೊರೊಂದು ಬೋಂಡ ಈ ಮೇಟ್ ಈ ನೆಟ್ ಈ ಮೈ ಬಾಕಿ ಆಪುನು ಆ ಪಂಡೆನಾ ಆ ಪನ್ನೆ ಎಡ್ಡಾನ್ ಪಡೆ ಆಗದೇರು ಇವಿಟ್ಟು ಪಂಡ ಸಾಧನೆ ಮಂತುನಾಗ ಅವಮಾನ ಮಸ್ತ್ ಇಪ್ಪುಂಡು ಅವೇನ್ ಸಾಧಿಸಿ ತೋರಿಸೋಡು ನಮ್ಮ ಸನ್ಮಾನ ಇಪ್ಪುಂಡು ಸೊ ಅಂಚ ನೆಕ್ಸ್ಟ್ ಈ ಡ್ಯಾನ್ಸ್ ಆಂಡ್ ಶಾರ್ಟ್ ಫಿಲ್ಮ್ ಆಂಡ್ ನೆಕ್ಸ್ಟ್ ಇದು ಎಂಸಿಗೆ ಕಾರ್ತಿಯಾರ್
ಸೊ ಎಂಸಿದ ಜರ್ನಿ ಒಂಜಿ ಒಂಜಿ ಆಂಕರ್ ಆದ ಕುಲ್ಲು ನಾ ನೇಕಿಲ ಎಂಸಿಕ್ಲ ಮಸ್ತ್ ಡಿಫ್ರೆನ್ಸ್ ಉಂಟು. ಸೊ ಇರ್ನ ಆ ಜರ್ನಿ ಎಂಚ ಸ್ಟಾರ್ಟ್ ಆಂಡ್ ಅವು ಎಂಕ್ಲೆಗೆ ಮೂಲ ಪ್ರೋಗ್ರಾಮ್ ಬಾಯರ್ ಪಂಚಲಿಂಗೇಶ್ವರ ದೇವಸ್ಥಾನದ ಅಲ್ಪ ಇಪ್ಪೆಕ್ ತಿರ್ತು ಬಂಡಿ ಉತ್ಸವ ಉಂಡು. ಸಾಧಾರಣ ಒಂಜಿ 1-2 ಜನ ಒಲ್ಲೇರು. ನಿಂಗೆ 7 ಡ್ಯಾನ್ಸ್ಲು ಉಂಡು. ಅಷ್ಟೇ ಎಂಕ್ ಬೈಕ್ ಆಕ್ಸಿಡೆಂಟ್ ಆಲ್ದಿತ್ತು ಒಂಜಿ ಅಪಗ ಸುಮಾರು ವರ್ಷ ಒಂಜಿ 7-10 ವರ್ಷ ಅಂಡ 7 ಡ್ಯಾನ್ಸ್ ಉಂಡು. ಎಂಕ್ಲ ಎಂಸಿದಾರ ಕೈ ಕೊಡ್ತಾನೆ. ಕೈ ಕೊಡ್ದು ಎಂಜ ಮಲ್ತಲ್ಲ ಕಾಲ್ ತೆಪ್ಪಿದ್ರು ಮುಕ್ಳು ಕಮಿಟಿ ತಕ್ಕ ಶುರು ಮಾಡ್ಪ್ಲೇ ಶುರು ಹೆಣ್ಮ ಗಂಟೆ ಆತನು ಶುರು ಮಾಡ್ಪ್ಲೇ ಅದು ಎಂಗ್ಲ ಕ್ಲಾಸ್ ಸ್ಟಾರ್ಟ್ ಮಾಡಿ ತಿಲಾಕ ಬಂಡತ್ತೆ ತಿಲಾಕ ಬಂಡೆ ವಯಸ್ಸ ನನ್ನ ಇದಾಲ ತುಯರಜ್ಜಿ ಈ ಮೈಕ ಅವತ್ತೊಂದು ಪೋ ಕೋಟ್ ಬಾಡ್ದಂದು ಎಂಕ ಅಂದು ಈ ಪೋ ಒಂದು ನಿಕ್ಕ ಆಯ್ತು ಬೊಕ್ಕ ಮೈಕ್ ಹೊತ್ತು ನ್ಯಾ ಬರ್ಪೆ ಅಂತ ಅಂಚೆ ಪೋಂಡು ಹೋದು ಅವು ಸ್ಟಾರ್ಟಿಂಗ್ ಒಂದು ಹಿಂಗೆ ನೆನಪಿತ್ತು ಗೊತ್ತಿತ್ತು ಗೊತ್ತೇ ಒಕ್ರತ್ತು ನಮ್ಮ ಕಾಯಿ ಅಂಚೆ ಬರ ಪಂಡದ್ದು ಶುರು ಮಾಡ್ಕೊಂಡು ಗೊತ್ತಿತ್ತು ನೆಕ್ಸ್ಟ್ ಒಂಜೆ ಎಕ್ಸ್ಪ್ಲೇನ್ ಒಂದೊಂದು ಬರತ್ತ ಅವಲೇ ಸನ್ಮಾನ ಮಲ್ತೀರಿ ಇಂಕ ಅವೇ ಸ್ಟೇಜ್ ಇದೆ ಸೂಪರ್ ಆತ ಡ್ಯಾನ್ಸ್ಲು ಕಾರ್ಯಕ್ರಮ ಸೂಪರ್ ಆತನು ಎಂಚುಲು ಸೂಪರ್ ಆತನು ಪಿದೆ ಇವತ್ತಲಚನೆ ಅಂತ ಅವರನ್ನ ಎಂಕ್ಲ ಮೈಕಾಡು ಪಾತ್ರ ರ್ಯಾಪ್ನು ಅವಂಡ ಅವು ಜನಕ್ಕೂ ದೊತ್ತೋನೇ ಇರಂದು ಆನೆದು ಬೊಕ್ಕ ಎಂಸ್ತಾರೆ ಲೆಪ್ಪುಂಡೆ ಎಂಕುಲು ಎಂಕುಲು ಯಾನೆ ಅಲ್ಪುಂಡೆ ಅವು ಒಂಜಿ ಯಾರು ಬರನ್ನಲ ಎಡ್ಡೆ ಅನ್ನ ಆರೋಡು ಬತ್ತುಂಡೆ ಆ ನಿನಿ ಒಟ್ಟಲ್ಲ ಎಂಸಿದೆ ಫೀಲ್ಡಿಗೆ ಹೋಗ್ತದೆ ಆಗೋದೆಲ್ಲ ಒಳ್ಳೆಯದಕ್ಕಾಗಿ ಬಂದ್ಬಿಡ್ತದೆ ಅಂಚನೆ ಅವು ಆಗೋದೆಲ್ಲ ಒಳ್ಳೇದಾಗಿ ಇದು ಎಂಸಿಗೆ ಪೋಪ ಮಸ್ತ್ ಜನಕ್ಕೆ ಏನ್ చెప్పారు ಪಂಡ ನಮಕ್ ರೆಸ್ಪಾನ್ಸ್ ಮಲ್ತಿಪ್ಪು ಜಿತ್ತೆ ನಮ್ಮ ಒಂಜಿ ಸ್ಟೇಜ್ ಉಂತ್ಯ ಪಂಡ ನಮಕ್ಲೇನು ಚೀರಪ್ ಮಲ್ತೊಂದಿಪ್ಪೊಡು ಗೊತ್ತಾಂಡೆ ಸೊ ಸಮ್ ಟೈಮ್ಸ್ ಕೆಲವೊಂಜಿ ಒಂಜಿ ಪ್ಲೇಸ್ ಇದೆ ಪಂಡ ಅಕ್ಕಲೆ ನಮ್ಮ ಏತ ಚೀರಪ್ ಮಲ್ತನಲ್ಲ ಅಕ್ಕಲೆ ಮಸ್ತ್ ಸೈಲೆಂಟ್ ಆದ್ಕೊಲ್ಲಿಪ್ಪ ಸೊ ಅಂಚಿನ ಪುರ ಫೇಸ್ ಮಲ್ತಿದಾರ ಪಂಡದು ಅವು ಏತ ಮಲ್ತಜಿನ ಅವೆಂಗ್ಲು ಮಲ್ಪವ ಅವರಿಗೆ ಮೆಹಂದಿ ಬರ್ತ್ಡೇ ಹೊರಟೆ ಅವು ಮರ್ಲೆ ಕಟ್ಟುಂಡೆ ಅವತ್ತನತಿ ಕಾಮಿಡಿ ಗೇಮ್ಸ್ ಕವನಿ ಗೇಮ್ಸ್ ಪೂರ ಮಂದದೆ ಮರ್ಲೆ ಕಟ್ಟುಂಡೆ ಅವು ಏತ್ ತೆಲಿಪಂದಕ್ಲೆ ಹೊರ ತೆಲಿಪವ ಹೊರ ಎಂಗ್ಲ ಅಂಚಿಲ್ ಹೊತ್ತ ಬರ್ಪ ಅವು ಒಂಜಿ ದೇವತಾನ ದೇವರ ಒಂಜಿ ಕೊಡ್ತಾರೆ ಒಂಜಿ ಬೊಕ್ಕ ಐನ ಬಗ್ಗೆ ಪಂಡ ಇತ್ತೆ ಎಲ್ಲ ಪ್ರೋಗ್ರಾಮ್ ನೀನಿ ಮಸ್ತ್ ಐನ ಬಗ್ಗೆ ಒಂದು ತೂಪ ಐನ ಇಂಚ ಮಲ್ಪೊಡು ಪಂಡ ಜನಕ್ಲೆ ಬೋರ್ ಆಯರಬಲ್ಲೆ ನಮ್ಮ ಲೆತ್ತನೆ ಅಕ್ಲೆ ಲೆತ್ತು ಮೋಕೆ ಲೆತ್ತಿಪ್ಪು ಅಕ್ಲೆ ಬೋರ್ ಆಯರಬಲ್ಲಿ ಬೇಜಾರಲ್ಲಿ ಅಂಚ MCD ಆನೆ ಇತ್ತು ಪುದಾರ ಮನ್ಪ ನಿಂಗೆ ದೇವರನ ಜಗೊತ್ತಿಜ್ಜ ಒಂದೊಂದು ತಿಂಗಳು ಇರುವ ಪ್ರೋಗ್ರಾಮ್ ಪೂರ ಲೆತ್ತನಲ್ಲ ಉಂಡು ಸೀಸನ್ ಅವು ದಾದನ ಒಂದು ದೇವರು ಎಕ್ಸ್ಟ್ರಾ ಕೊಂಚ ಕೊರಿಯರ್ ಆವಾಗ ಅಯ್ಯ ಅಡ್ಡೆಡ್ ಪೋನಲ್ಲ ಎಂಗ್ಲ ಎಂಜಿನ ರೂಲ್ಸ್ ಮಂಡ ಇನಿ ನೈಟ್ ಸ್ಟೇಜಿಗೆ ಬೋರೆತ್ತನಂಡ ಪ್ರೋಗ್ರಾಮ್ ಆಯ್ನೆಟ್ಟ ನಾನ್ ವೆಜ್ ಬರೋದು ಆಲ ಮುಟ್ಟರೆಚ್ಚಿ ದುಮ್ಮುಡ್ದೆ ಜೋಕುಲಾತೆ ಡ್ಯಾನ್ಸ್ ಪೋಪನ್ ಎತ್ತನಂಡ ಅಯ್ಯ ಕೊಯ್ಕಲ ನಾನ್ ವೆಜ್ ಮುಟ್ಟರೆಚ್ಚಿ ಪ್ರತಿ ಒಂದು ಜೋಕ್ಲ ಕಡ್ಡಾಯವಾದ ಅವು ಎಂಗ್ಲೆ ಸ್ಟಾರ್ಟಿಂಗ್ ಓಪನಿಂಗ್ ಮಲ್ಪಣೆ ಬಂತೇರು ಒಂಜಿ ಹಿರಿಯಾರು ಈಗಲೇ ಸಾರದ ಕೈ ಪತ್ತುಂಡು ಅಂಡ ಇನ್ನು ದುರುಪಯೋಗ ಮನ್ಪೊಡ್ಚಿ ಡ್ರಿಂಕ್ಸ್ ಮಲ್ತದ್ದು ನಾನ್ ವೆಜ್ ತಿನ್ನದು ಸ್ಟೇಜಿಗೆ ಪೋಡ್ಚಿ ನಿಕ್ಲು ನಾನ್ ವೆಜ್ ತಿನ್ಪಲ ಪ್ರೋಗ್ರಾಮ್ ಆಯ್ಬುಕ ಕಾಸ್ಟ್ಯೂಮ್ ಬರೋದು ಎತ್ತಾಯ್ಕ ನಿಕ್ಲು ನಾನ್ ವೆಜ್ ಅಪಗ ಇಂಚ ಪಲೊಂದು ಇತ್ತಲ್ಲ ಅಂಚನೆ ಪ್ರೋಗ್ರಾಮ್ ಪಿತ್ತ ನೀನು ಬೊಲ್ಪ ಗ್ಯಾನ ಗ್ರೂಪ್ ಮೆಸೇಜ್ ಆಯ್ತು ಇನ್ನು ಏರ್ಲ ಪ್ರೋಗ್ರಾಮ್ ಬರ್ಪ ಸ್ಟೂಡೆಂಟ್ ನಕ್ಲು ನಾನ್ ವೆಜ್ ಏರ್ಲ ತಿನ್ರೆ ಇಚ್ಚಿನ ಒಂದು ವೇಳೆ ತಿನ್ನಲ್ಲ ಎಂಗ್ಲೆ ಸ್ಟೇಜ್ ಇಡು ವಿಘ್ನ ಗೊತ್ತೋಜಿನ ಒಂದು ಸರ್ತಿ ಆ ಹನುಮಂತೆ ಇತ್ತು ಎಲ್ಲಿ ಹುಡುಗಿ ಹನುಮಂತೆ ಪಾಡ್ನೆ ಕೋರ್ದಾಜಿಪುರ ವಾಸ ಬಂದು ಹೋಯ್ದೇನೆ ಅವು ಹನುಮಂತನ ಮಿತ್ತು ಲಿಫ್ಟ್ ಒಂದು 10 ರನ್ನು ಲಿಫ್ಟ್ ಅವನ ಕೈ ಜಾತಿ ಇರ್ತೆ ನಮ್ಮ ಮೂಲು ತರದಿ ಹೋಗ್ತು ಅಪ್ಪ ಮರದನಿ ಬಂದಿರ ಕೋರಿದಿಂದ ಒಯ್ದೆ ಕೋರಿದಿಂದ ಅವು ಎಂಗ್ಲೆ ಸ್ಟೇಜ್ ಇಡಿ ಒವ್ವೇ ಸ್ಟೇಜ್ ಎಲ್ಲ ವಿಘ್ನನೆ ಅಂಚ ಅವು ಮರಣ ಇಂಚಿ ಪೊಂಜಿ ನಾವು ಬೀಸರೋಡು ಒಂಜಿ ಆಡೆ ಪಂಡ ಅವು ಮೋಕಲ್ನ LIC ತಕ್ಕಲ ಕಾರ್ಯಕ್ರಮ ಅವಳು ಒನಸು ತುಂಬ ಕೊರಿಯರ್ ಮಾತೇರಿಗಲ ಎಂಗ್ಲ ಕಾರ್ಯಕ್ರಮ ಬೊಕ್ಕ ಈ ಎಲ್ಲೆಲ್ಲಿ ಜೋಕ್ಲಾತಿ ನಾನ್ ವೆಜ್ ಒನಸು ಜೋಕ್ಲಿಗೆ ಆಸೆ ಅಂದು ಸಾರು ನೋಡ ಏನು ಮಂಡೆ ಲಾಸ್ಟಿಗೆ ಎಲ್ಲೆಲ್ಲಿ 2 ಜೋಕುಲು ಎಂಕ್ಲು ಬಡ ಆಪುಂಡು ಸರ್ ಬುಲ್ಪೆರ್ಸರು ಅಂತೇರು ಐಸ್ ಕ್ರೀಮ್ ಕೊಂಡು ಹೊತ್ತು ಕೊರಿಯ ಆಯ್ತು ಬೊಕ್ಕ ಲಾಸ್ಟ್ ಒನಸ್ ಬಂದ್ಲೆ ಬಂದು ಒನಸ್ ಬಂತು ಆಲು ಫ್ಲಿಪ್ಪುಡು ಮಸ್ತ್ ಕ್ಲೀನ್ ಆಲು 2 ಫ್ಲಿಪ್ಪುಡು ದೊಡ್ಡ ಆಲ ಬಿಡ್ತ ಅಂಚ ಅವು ವಿಘ್ನ ಬರ್ಪುಂಡಿ ಏತು ವರ್ಷ ಅಂಡ್ ಈ ಡ್ಯಾನ್ಸ್ ಕ್ಲಾಸ್ ಓಪನ್ 15 ವರ್ಷ ಮಟ್ಟ ಒಂದು ಹೊತ್ತು 15 ವರ್ಷದ ಜರ್ನಿ ಮಸ್ತ್ ಮಲ್ಲತಿ ಐಟ್ ನಮಕ್ ನೆಗೆಟಿವ್ ಲ ಬೈತೇನೆ ಪಾಸಿಟಿವ್ ಲ ಬೈತೇನೆ ಅನ ಇತ್ತ ನೆಗೆಟಿವ್ ಇಚ್ಚಿ ನಮ್ಮ ಈತ್ ತೆರಿಯೋನ್ಯಾ ಡ್ಯಾನ್ಸರ್ ಆದಿ ಏನ್ చేస్తారు ಶಾರ್ಟ್ ಫಿಲ್ಮ್ ಅಂತ ಏನ್ చేస్తారు MC ಏನ್ ಚಾಂಡ್ ಸೊ ಮಾತೈಕ್ಲ ಈ ರಾದಿ ಒರಿಯಾದೆ ಪೋದು ಇರ್ನ ಸಾದಿನಿ ಇರ್ತೋನ್ಯಾರು ಪಂಡದು ನೇತ ಒಟ್ಟುಗು ಇರ್ನ ಜೀವನಡೊಂಜಿ ಸ್ಫೂರ್ತಿದಾಯಕ ಕತೆ ಉಂಡೊಂದು ಪಂದು ತೆರಿಯೋಂಡ ಅವು ವೀಕ್ಷಕರಿಗ್ಲ ತೆರಿಪಾಗ ಅವು ಒಂಜಿ ಸ್ಫೂರ್ತಿದಾಯಕ ಕತೆ ದಾದಿ ಪಂಡ ಅವು ಎಂಗ್ಲ ಡ್ಯಾನ್ಸ್ ಗ್ರೂಪ್ ಅದು 10 ವರ್ಷ ಟೈಮಗು 10 ವರ್ಷದ ಸೆಲೆಬ್ರೇಷನ್ ಒಂಜಿ ಆಂಬುಲೆನ್ಸ್లో ಕಾರ್ಪಣೆ ಪಂಡ ಎಂಗ್ಲ ಹಲ್ಲಿ ಇಂಟೀರಿಯರ್ ಪಂಡ ಒಂಜಿ ಉಸಾರಿ ಜನಕ್ಲೆಗೆ ಪೋಪುನಲ್ಲ ಮಸ್ತ್ ಬಂಗ ಗಾಡಿ ಪ್ರತಿ ಕುಚಿ ಐಕ್ ಉದಾಹರಣೆ ಎನ್ನ ಪಪ್ಪಾಗ ಉಸಾರಿ ಜನ ಅದು ಸುಮಾರು ಖರ್ಚಾದಿತ್ತನು ಅಂಚ ಒಂಜಿನ ರಾತ್ರಿ ಒಂಜಿ ಹೊರಮಾಂಟನ ಪಿರ ಬಂಡೇರಿ ಹಿಂಗೆ ದಾಲ ತೀರೊಂಜಿ ಹಾಸ್ಪಿಟಲ್ಗೆ ಹೋಗಿ ಬಂದಿರಿ ಅಪ್ಪಾಗ ಎಂಗ್ಲು ಮಸ್ತ್ ಬಂಗೋಡಿತ್ತು ಒಂಜಿ ಯಾರಿಗೆ ಮಸ್ತ್ ಖರ್ಚಾದಿತ್ತದೆ ಓಪನ್ ಅದು ಬಂದ್ಪೆ ರಿಕ್ಷಾದಾಕ್ಲೆ ಕೆಲವು ರಿಕ್ಷಾದಾಕ್ಲೆ ಬಾಡಿಗೆ ಬರ ಬಾಕಿ ಇತ್ತು ನಾ ಬೊರ್ತಗೂ ಎಂಗ್ಲು ರಿಕ್ಷಾದಾಕ್ಲೆ ಕಾಲ್ ಮಾಡ್ಪನಾಗ ಏರ್ಲ ರೆಸ್ಪಾನ್ಸ್ ಬಂತಿದ್ದೀರಿ ರಿಸೀವ್ ಮಾಡ್ತಿದ್ದೀವಿ ಅವಕ್ಕೆ ಲಾಸ್ಟ್ ಮಾಣಿದೊಂಜಿ ಓಮಿನಿ ತಿಕ್ಕಂಡೆ
ಐಟು ಪಡಂದು ಮನಗ ಅರ್ಧ ಸಾದಿಗೆ ಎತ್ತಿನ ಪೊಪ್ಪ ಡೆತ್ ಆತೇರು ಐದು ಬುಕ್ಕ ಆನಿ ಕಟ್ಟನಕ ನಾನು ಇಂಚಿನ ಕಷ್ಟ ಏರೆಗ್ಲ ಆರ ಬಲ್ಲಿ ಬಂದು ಐಕ್ಕೋಸ್ಕರ ಒಂಜಿ ಆಂಬುಲೆನ್ಸ್ ಲೋಕ ಅರ್ಪಣೆ ಡೆಪ್ಪೋಡು ಬಂದ್ಪುಣಂಜಿ ಆಸೆ ಐಟ್ ಲಂಚನೆ ಮಸ್ತ್ ಅಡೆದಡೆ ಬರೋಂತಂದು ಕಾಸು ರೆಡಿ ಆನಾಗ ಆಂಬುಲೆನ್ಸ್ ಸಿಕ್ಕಿರಜ್ಜಿ ಆಂಬುಲೆನ್ಸ್ ಸಿಕ್ಕನಾಗ ಕಾಸು ಇಪ್ಪಿರಜ್ಜಿ ಲಾಸ್ಟ್ಗೆ ಐಕ್ಲ ಸಪೋರ್ಟ್ ಬಂತಾನೆ ಇಂಕ್ಲ ಅಧ್ಯಕ್ಷರು ಕಿಶೋರ್ ಪೂಜಾರಿ ಕಟ್ಟಮಾರು ಆರೊಂಜಿ 2 ಲಕ್ಷ ಆರು ಕೊಡ್ತೇರು ಒಕ್ಕ ರೂಪಕ್ಕ ಅಂದುಳ್ಳೇರು ಆರೊಂಜಿ ಅಜಿಪಸಾರ ಮಟ್ಟ ಅಂಚ ಕೊಡ್ತೇರು ಒಕ್ಕ ಬಾಕಿದ ಜೋಕ್ಲ ಪೇರೆಂಟ್ಸ್ನಕ್ಲು ಎಂಕ ದುಮ್ಮುಡ್ದು ಸಪೋರ್ಟ್ ಇತ್ತನ ಇವರಿ ಪ್ರಿಯರಂಜನ್ ಬಂದು ఒకటి మమత కడే ಶಿವಲೆ ಬಂದು ಅಕ್ಲು ಪೂರ ಒಟ್ಟಿಗೆ ಸೇರಿದು ಆಂಡ್ ಬೈದನು ಬತ್ತದೆಲ್ಲ ವಸ್ತು ಪೋಡಿಗೆ ಇಡುತ್ತಂಡು ಅಪ್ಪಾಗ ಲಾಕ್ಡೌನ್ ಫಸ್ಟ್ ಲಾಕ್ಡೌನ್ ಅದು ಓಪನ್ ಆದ ಸೆಕೆಂಡ್ ಲಾಕ್ಡೌನ್ ರೆಡಿ ಆವೊಂದುಂಡು ಮಾರ್ಚ್ 27ಕ್ಕೆ ಎಂಗ್ಲ ಆಂಬುಲೆನ್ಸ್ ಲೋಕಾರ್ಪಣೆ ಏಪ್ರಿಲ್ 24 ತಾರೀಕಿಗೆ ಲಾಕ್ಡೌನ್ ಅಪ್ಪಾಗ ಎಂಕ್ಲಿಗೆ ಪಂಡ ಅನುಭವ ಇಜ್ಜತಿ ಫೋನ್ ತಮ್ಮ ಸರ್ವಿಸ್ ಏರಿಯಾಗಳು ಕೊಡ್ತಿದ್ದ ಈ ಪಿ ಪಿ ಕಿಟ್ ಬರ ಓಲ್ ತಿಕ್ಕೊಂಡು ಅಪ್ಪ ಪಿ ಪಿ ಕಿಟ್ ಪಾಡೋಡೆ ಒಂಜಿ ಕಿಟ್ ಹೊರ ಬಾರ್ದು ಬೇಕಾದ ದಕ್ಕೇರ್ನೆ ಈ ಪಿ ಪಿ ಕಿಟ್ಟಿಗೆ ಏಳ್ನೂತ್ತಯ್ಯ ಒಂಜಿ ಸಾರ ಪೂರ ಕೊಡ್ದು ನಲ್ಲುಂಡು ಅಂಚ ಪಿಪಿ ಕಿಟ್ ಪಣ್ಣದಾದೆ ಅವ ಕೊರೋನಾ ಟೈಮ್ ಪಾಡಂತೆ ಅದೇ ಫುಲ್ಲು ರೈನ್ ಕೊಡ್ತದೆ ಫುಲ್ಲು ದಾಲೇಜಿ ಕಾಲಿ ಈತ ಮಾತ್ರ ತೋಜ್ಯಾರೆ ಫುಲ್ಲು ಲೈಫ್ ಆಡ್ದೊಂಜಿ 2 ಗಂಟೆನಾಗ ಮೀಲೆ ಕನೆ ಹಾಪಿ ಡಾಕ್ಟರ್ ನಕ್ಲು ಸಿಸ್ಟರ್ ನಕ್ಲು ಎಂಚೆ ಎತ್ತಿರೋದು ಏರೇ ಗೊತ್ತು ಡೈಲಿ ಒಂಜಿ ಅನುಭವ ಪಂಡ ಅಪ್ಪಗ ಇನ್ನು ಪಂಡ್ರೆ ಅಂಚೆತ್ತಿನ ಪರಿಸ್ಥಿತಿ ಮಸ್ತ್ ಕಷ್ಟ ಅನುಭವಿಸ್ಯಾರ ಒಂದೊಂದು ತಿಂಗಳಿಗೂ 33 ಸಾವಿರ ಬರ ಕೈದು ಬಾರ್ದು ಉಂಟು ಆಂಬುಲೆನ್ಸ್ಗೆ ಆತ ಬಂಗ ಆಯ್ತು ಪಂಡ ಅವಾಗ ದೇವ್ರದ್ದು ಅದನ್ನು ಬೇತೆ ನೆಟ್ಟು ಕೊಡು ಅಂತೀರಿ ನಾವು ಈತ ತೂನಾಗ ಲೆಕ್ಕ ತೂನಾಗ ಮಂಡಿ ಚಪ್ಪನು ಸೇ ಅಂದು ಬೋಲ್ತು ಬೈದನು ಕಾಸುಪುರ ಅಣ್ಣ ಮುಲ್ಪ ಒಂಜಿ ತಿಕ್ಕಡಿ ಪೊಪ್ಪೇರಿನ್ ತೂವೊಂದಿಪ್ಪೇರಿಂದ ಆಪನ್ ಸೊ ಪೊಪ್ಪನ ಬಗ್ಗೆ ದಾದ ಪನ್ಪರಿರು ಪೊಪ್ಪ ಎತ್ತದನ್ನು ಹಿಡ್ದಲ್ಲ ಐಫೈ ಹಿಡಿತದೆ ಅಂಚ ಒಂಜಿ ಅಣ ಇಜ್ಜರತ್ತ ಒಂಜಿ ಬೇಜಾರ ಒಕ್ಕ ಬಂದ ತನ್ಪನೆ ನರಮಣಿ ಬಂಡಿಕ ಒಂದು ಬತ್ತನಾಗ್ಲು ಒಂಜಿನ ಪೋಡೆ ಸಾಧನೆ ಅವನ ಪೇರೊಂಜಿ 6 ಲಂಚನೆ ಕೋರ್ದ ಫಾರ್ಮ್ ಪೂರ ಇಲ್ಲ ಮುಂದೆ ಭಯಂಕರ ಸಾಧನೆ ಅದು ಅರೆಲ್ಲ ನಾ ಕೇಳ ಅಪಕ ನ್ಯೂಸ್ ಚಾನಲ್ ದಾಖಲು ಪೂರ ಪೇಪರ್ ದಾಖಲು ಬತ್ತು ಇಂಟರ್ವ್ಯೂ ಮಲ್ದಿದ್ದೇವೆ ನಮ್ಮ ಇತ್ತ ನೆನ್ನಿಂಚ ಬತ್ತೊಂದು ಪೋಂದಿಲ್ಲ ಪಂಡ ಪೊಪ್ಪನೊಂಜಿ ಕನ ಇತ್ತೆನ ಪಂಡ ಇರ್ ಪಂಡಾರು ಇಲ್ಲದಕ್ಕೆನ ಸಪೋರ್ಟ್ ಇಂಗ್ಲಿಗೆ ದಾಲ ಇಜ್ಜಂಡು ಪಂಡದು ಸೊ ಡ್ಯಾನ್ಸ್ ಕ್ಲಾಸ್ ಓಪನ್ ಮನ್ಪುನಾಗ ಅತನ ಡ್ಯಾನ್ಸ್ ಯಾನ್ ಬೇತಕ್ಲೆ ಕಲ್ಪೋಡು ಪಂಡ ಪೊಪ್ಪನ ಸಪೋರ್ಟ್ ಇತ್ತಂಡೆ ಸಪೋರ್ಟ್ ಇತ್ತಂಡೆ ಪಂಡ ಆರು ಮಲ್ಲದಲ್ಲ ಅಜ್ಜಿ ಮನ್ಪು ರಜ್ಜಿ ಅಂಚ ಪಂಡ ಪಂಡ ಪೊಪ್ಪನ ಕೆಳಕೇಂಜರ ದಾಯಗ್ ಮನ್ಪೆರೆ ಬಲ್ಲಿ ಪಂಡ ದಾದ ರೀಸನ್ ಐಕ್ ಪಂಡ ಅಕ್ಲ ಮೈಂಡ್ ಸೆಟ್ ಅಂಜತನ ಡ್ಯಾನ್ಸ್ ಪೋಣ ಜವನಿರ್ ಪೂರ ಆಲ ಪೇರನ್ ಅವು ಅಲ್ಲಿ ಅತೆ ಅವು ಕೆಲವರನ್ನ ಇಪ್ಪುಂಡವು ಸ್ವಾಭಾವಿಕ ಅಣ್ಣ ಎಂಕುಲ ಇನ್ನು ಪೂರ ಪ್ರೂವ್ ಮಲ್ ತೋಜಿಪಾಯ ಪೂರ ಸಾಧನೆ ಮಲ್ ತೋಜಿಪಾಯ ದಾಲ ಪುಜಿ ಎಂಗ್ಲಿ ಬೇಲೆಗ್ಲ ವರ್ಕ್ ಮಂತೊಂದುಲ್ಲ ಪೂರೆಕ್ಲ ರೆಡಿ ಆದುಲ್ಲ ದಾಲ ಓಲ್ಲ ವೀಕ್ ಆತಜಿ ಎಂಗುಲು ಕಾಸು ಸಮಸ್ಯೆ ಇಪ್ಪು ಮಾತಿರೆಗ್ಲ ಇತ್ತು ನಾನೇ ಅಂಜದು ಎಂಗ್ಲು ವಾರದ ಪೂರ ಬೇಲೆ ಮಂತದ್ದು ಸಂಡೆ ದಾನಿ ಒಂದು ಡ್ಯಾನ್ಸ್ ಕ್ಲಾಸ್ ಆದಿಪ್ಪಡು ಅದಕ್ಕೆ ಪ್ರೋಗ್ರಾಮ್ ಡೇ ನೈಟ್ ವೇಪತ್ತನ ಪೋಪಾನು ಕೋಡೆಲ್ಲ ಎತ್ತನ ಪಂಡ ಐತೆ ಹಳ್ಳಿ ಜನ ಅಂತ ಪಂಡರ್ ಸೊ ಅಕ್ಲಿನ ಮೈಂಡ್ ಸೆಟ್ ಮಸ್ತ್ ಡಿಫ್ರೆನ್ಸ್ ಇಪ್ಪುಂಡು ಪಂಡ ನಮ್ಮಲ ಕತ್ ಪಂಡ ಐತೆ ನಗರ ಬೊಕ ಹಳ್ಳಿಗೆ ಮಸ್ತ್ ಡಿಫ್ರೆನ್ಸ್ ಉಂಡು ಒಂದು ಸೊ ಎಂಚ ಆದಿತ್ತೇನ್ ಪಂಡ ಒಂಜಿ ಹಳ್ಳಿದ ಟೈಪ್ಡು ಅಕ್ಲ್ ಪನ್ನೊಂದು ಇಪ್ಪುನಾಗೈತೆ ಒಂಜಿ ಏರ ಪನ್ಪೇರು ಅಂಚ ಮನ್ಪೇರು ಬಲ್ಲಿ ಇಂಚ ಮನ್ಪೇರು ಬಲ್ಲಿ ಅಪ್ಪಗೇರೆ ಎಂಚ ಅನಿಸೊಂದಿತ್ತೇನೆಂದು ಅಪ್ಪಗ ಪನ್ನೊಂದಿರು ಅವ್ರ ಬೇಜಾರ ಅಂತಂದ್ರೆ ಬೊಕ್ಕ ಯಾನು ಎನ್ನೊಂಜಿ ಸೇಂಡು ಯಾನು ವಿಕ್ಲ ಕೆಬಿರು ಎಂಗ ಸರಿ ತೋಜಿನ ಯಾನು ಮಲ್ಪನೆ ಯಾನು ಕೆಬಿಗೋರ್ ಒಂದಿದ್ದಾನೆ ಯಾನೋಲ್ಲ ಕೆಬಿಗೋರ್ ತಗೊಳ್ಳೋದು ಇತ್ತು ಯಾರ್ಲಿದ್ದಾನೆ ಡ್ಯಾನ್ಸ್ ಕ್ಲಾಸ್ 14 ಅನ್ಪೇರ್ಲಿದ್ದಾನೆ ಕೆಲವು ಕ್ಲಾಸ್ಗೆ ಬರ್ತದೆ ಸ್ಟೂಡೆಂಟ್ ನಾಕ್ಲೆ ಗೊಬ್ಬು ನಾಕಲು ಒಳ್ಳೆಯರು ಚುರುಮಲ್ಲ ಸೀನಿಯರ್ ನಾಕಲು ಪಂಡ ಮೇನ ಟೀಮ್ ಉಂತೋಡು ಬಂದು ಒಬ್ಬು ನಾಕಲ್ಲ ಒಂಜಿ 2 ಜನ ಒಳ್ಳೆಯರು ನಾವು ಓಪನ್ ಮಲ್ಪ ಅದೇ ಪಂಡ ಆ ಅನುಭವ ಆತಂಡು ಇತ್ತು ಎಂಕಲ ನೆಕ್ಸ್ಟ್ 15 ವರ್ಷಕ್ಕೆ ಎಂಕಲು ಪೂರ ಒಂಜಿ ಪ್ಲ್ಯಾನ್ ಮಲ್ತೈತೆ ಪಾತ್ಯದ್ದು ದುಂಬು ಕಲ್ತು ಪೋಯಿ ನಕ್ಲೇನು ಮಾತ್ರ ಒಂದು ಸಮ್ಮಿಲನ ಮನ್ಪುಣೆ ಇಟ್ಟು ಡ್ಯಾನ್ಸ್ ಕ್ಲಾಸ್ ಕಲ್ತು ಪೋತಿರತ್ತೆ ಕೆಲವರೇ ಮದುವೆ ಆತಂಡು ಎರಡು ಜಾಬ್ ಒಳ್ಳೆಯರು ಬ್ಯಾಂಗ್ಳೂರು ಪೂರ ಒಳ್ಳೆಯರು ಅಕ್ಲೇನು ಪೂರಲ್ಲಿ ಎತ್ತೊಂದು ಸಮ್ಮಿಲನ ಕಾರ್ಯಕ್ರಮ ಮಲ್ಪ ಅಪ್ಪಾಗ ಏರು ಗೊಬ್ಬುದೇರು ಅಕ್ಲೆಗೆ ಆವಡು ಎಂಕುಲು ಧರ್ಮಗು ನೆಟ್ಟು ಮಲ್ತಾನೆ ಎಂಕುಲು ಎಡ್ಡೆಡ್ತದೆ ಎಂಕ್ಲೆಗಳು ಒಂಜಿ ಪ್ಲೇಸ್ಮೆಂಟ್ ಇತ್ತು ನಂದು ಅಂಚ ಪಂಡ ಮಸ್ತ್ ಜನತ ಥಿಂಕಿಂಗೇ ಬೇತೆಪ್ಪುಂಡು ನಮ್ಮ ಒಂಜಿ ಥಿಂಕಿಂಗೇ ಬೇತೆಪ್ಪು ನಮ್ಮ ಅಕ್ಲಿಗ್ ಒಗ್ಗುದು ಕುಲ್ಲೆರಲ್ಲ ಆಪುಜಿ ಅಂತ ನಮ್ಮ ಸಾಧಿ ನಮ್ಮ ತೂವೋಡ ಆಪುಂಡು ಸೊ ಈ ಯಾನೊಂಜಿ ಪನ್ನಾಗ ಐತೆ ನಿಕ್ಲೇನು ಇಲ್ಲದಕ್ಲೇನ ಸಪೋರ್ಟ್ ಇಜ್ಜಿಂದು ಪಂಡಾರು ಸೊ ಇರಿಗೆ ಮದ್ವೆ ಆತೇನು ಗೊಡೆದಿನ ಸಪೋರ್ಟ್ ಎಂಚಂಡು ಫುಲ್ ಸಪೋರ್ಟ್ ಅಲ್ಲ ಅವಳು ಎಂಜಿನ ಮಂಡ ಐಟ್ಲೊಂಜಿ ಸ್ಟೋರಿ ಉಂಡು ಇಲ್ಲದಾಗಲು ಚಾಲೆಂಜ್ ಮಾಡ್ತೀರಿ ಕುಜಲ್ಗಡ್ಡ ದೆಪ್ಪೋನೆ ಪುಣ್ಣು ತಿಕ್ಕೊಡು ಅಂಚ ಒಂಜಿ ಪ್ರಪೋಸಲ್ ಇತ್ತನೆ ಪ್ರಪೋಸಲ್ ಇತ್ತು ಅಲ್ಲಿ ಫೋಟೋ ಕಡಪುಡಿಯರಿಗೆ ಕಡಪನಾಗ ಪಣ್ಣೂರು ಓಕೆ ಅವು ಆನು ಕುಜಲ್ಗಡ್ಡ ದೆಪ್ಪೇರು ಅನ್ ಏನು ಡೈರೆಕ್ಟ್ ಆಗಿ ಬಂದ ನೆಕ್ಲು ಬೇತ ಅನ್ನೋದು
ಅದೊಕ್ಕ ಒಂದು ಎಂಜಿನ ಮಂಡ ಒಂದು ಅರೇಂಜ್ ಮ್ಯಾರೇಜ್ ಇಡು ಕಲ್ಲಡ್ಕದನೆ ಯಾನೆ ಇಡೀ ಊರು ಪೊಣ್ಣು ತೀರಪುರ ಸರ್ಚ್ ಮನ್ಪುರ ಪೋತೆ ಎಂಕುಲು ಆಯ್ನ ಲಾಸ್ಟ್ ಕಗಿತಲ್ದಾನೆ ಐಕ್ಲ ಕೆಲವರು ಅಡ್ಡ ಬತ್ತೇರು ಅವು ಉಂಡತ್ತೆ ಈರೆಗೆ ಒಂಜಿ ಐಸಾರಿಜ್ಜಿ ಅಂಚ ಇಂಚ ಆಂಡ ಅಕ್ಲೆ ಪೂರ ಅರ್ಥ ಆದಿತ್ತನು ಇಲ್ಲದ ಅಕ್ಲೆಗೆ ಪೂರ ಅರ್ಥ ಆಯ್ತನು ಮಲ್ತೆ ಫುಲ್ ಎನ್ನ ಪ್ರೋಗ್ರಾಮ್ ಇತ್ತೆ ಒಟ್ಟಿಗೆ ಬರ್ಪಲ್ಲ ಹಾಂ ನೆಂಚಿನ ಕೋಟ್ ಅವು ಎತ್ತು ರೆಡಿ ಮಾಡ್ತಿದ್ದು ನಾನು 8 ಗಂಟೆ ಪ್ರೋಗ್ರಾಮ್ ಪಂಡ ಪೂರ ರೆಡಿ ಬ್ಯಾಗ್ ರೆಡಿ ಆದಿಪ್ಪು ಮ್ಯಾನವ್ರಿಗೆ ರೆಡಿ ಮಾಡ್ಕೊಡಿದ್ದೀನಿ ಇತ್ತು ಅವದಾಲ ಮಂಡೆ ಜಜ್ಜಿ ಫುಲ್ ಸಪೋರ್ಟ್ ಗಂಡಸಿನ ಯಶಸ್ಸಿನ ಹಿಂದೆ ಒಂಜಿ ಹೆಣ್ಣು ಉಪ್ಪಲು ಪಂಪಿನ ಕೊಂಚ ಅರ್ಥ ನೂದೇಕು ಸತ್ಯ ಮಾತೆಕ್ಲ ಸಪೋರ್ಟ್ ಓ ಕಾರ್ಯಕ್ರಮಗಳ ಮನ್ಪುನಂಡ ಅವು ಕಾಸ್ಟ್ಯೂಮ್ ಐಕ್ ಹೂವು ರೆಡಿ ಮಂತಿಪ್ಪು ಪೂರ ಡ್ಯಾನ್ಸ್ ಮೇಕಪ್ ಲಾಲೆ ಮಲ್ಪುನೆ ಜೋಕ್ಲೆಗೆ ಇದಕ್ಕ ఆయన ಕಾಸ್ಟ್ಯೂಮ್ ಪೂರ ಎಂಕ್ಲಡ್ ಉಂಡು ಕಾಸ್ಟ್ಯೂಮ್ಸ್ ಒಂದು ಸಾಧಾರಣ ఆయన ವಾಶ್ ಮಲ್ತದ್ದು ಪೂರ ದಿದ್ದು ರೆಡಿ ಮಲ್ತು ಇಪ್ಪಲ್ ಪ್ರೋಗ್ರಾಮ್ ದಾನಿ ಜೋಕ್ಲೆಗೆ ಎಲರ್ಜಿ ಪೂರ ಆಪನಿಜಿನ ಕಾಸ್ಟ್ಯೂಮ್ ರೆಂಟ್ ತಗೊಂಡತ್ತನ ಪೂರ ರೆಡಿ ಇಪ್ಪು ಒಂದರ ಹೆಜ್ಜೆ ಪಂಡ ಬೊಡೆದಿ ಒಂಜಿ ಮಸ್ತ್ ಸಪೋರ್ಟ್ ಉಲ್ಲಿ ನಾತೆ ಸೊ ಇರ್ನ ಪಂಡ ಈ ಫುಲ್ ಜರ್ನಿ ಎಂಕಲ್ ತುಯ್ಯ ಈ ಜರ್ನಿಡ್ ಇರೆಗ್ ಮರಪ್ಪೆರೆನೆ ಆವಂತಿನ ಒಂಜಿ ಹೂವಾಂಡಲ ಇತ್ತಂಡ ಪನಲ್ಯ ಮರಪ್ಪರೆ ಅಂದ್ರೆ ಡ್ಯಾನ್ಸ್ಡ್ ಪಂಡ ಅವೇನ ಡ್ಯಾನ್ಸ್ ಇತ್ತದು ಗೊಬ್ಬಿಯರ್ ಬಂದಿರ್ತ ಅವು ಒಂಜಿ ಬಾರಿ ಬೇಜಾರು ದಯಾಗಿಂದ ಗೊತ್ತಜ್ಜಿ ದಾದ ದಯಾಗ ಮಲ್ತೇನೆ ಗೊತ್ತಜ್ಜಿ ನನಗೆ ವಿಮರ್ಶೆ ಮನ್ಪೆಲ್ಲ ಗೊತ್ತಜ್ಜ ಬುಕ್ ಒಂಜಿ ಆಂಬುಲೆನ್ಸ್ ಮಸ್ತ್ ಉಂಡು ಈ ಪನ್ಪೆರತ್ತ ಯಾನೆ ಮಲ್ಲ ಯಾನೆ ಅಂಚೆ ಇಂಚ ಅಂದು ಅವು ಒಂಜಿನ ಆಂಬುಲೆನ್ಸ್ ಬರೋಡು ಪೂರ ಗೊತ್ತಾಪ ಅವು ಲಾಸ್ಟ್ ಟೈಮ್ ಒಂಜಿ ಸ್ಟಾರ್ಟಿಂಗ್ ಏನೊಂಜಿ ಅವು ಸೋಷಿಯಲ್ ನ್ಯೂಸ್ ಬರೋ ಅದಿತ್ತನೆ ಕಲ್ಲಡ್ ಕಡ್ದು ಪುಷ್ಪರಾಜ್ ಹಾಸ್ಪಿಟಲ್ದು ಕುಡ್ಲಾಗ ಫಾದರ್ ಮುಲ್ಲರ್ ಹಾಸ್ಪಿಟಲ್ಗೆ 15 ನಿಮಿಷ 24 ಕಿಲೋಮೀಟರ್ 25 ಕಿಲೋಮೀಟರ್ ತನ್ನ ರನ್ನಿಂಗ್ ಮಲ್ತೇನೆ ಅವು ಹೆಂಗೆ ನಿಜವಾದ ಹೆಂಗೆ ಗೊತ್ತು ಜಾನ್ ಅದು ಸ್ಪೀಡ್ ಬೈದೆ ಅಂದೆ ಯಾಕಲು ಹಾಸ್ಪಿಟಲ್ಗೆ ಬರ್ತೀರಿ ಬಂದಾಗ ಹೆಂಗೆ ಕಾಲ್ ಅಂತೀರಿ ಹಾರ್ಟ್ ಅಟ್ಯಾಕ್ ಆತಂದು ಅರೆ ಕುಡ್ಲಲ್ಲ ತಂಪೋಟು ಎಂಪ ಹೋದನ್ನಾಗ ಕಂಡೀಷನ್ ಭಯಂಕರ ಕ್ರಿಟಿಕಲ್ ಉಂಡು ಪೂರ ಆಂಡ ಅವಾಗ ರೋಡ್ದ ಬೇಲೆಲ್ಲ ಶುರು ಆತಜ್ಜಿ ಒಂದು 7 ಗಂಟೆದ ಬರ್ತು ಬೈಯಾಗ ಅವಾಗ ಟ್ರಾಫಿಕ್ಲಿ ಜಾಸ್ತಿ ಐತೆ ಹೆಂಗೆ ಒಂಜಿ ಟಿಕೆಟ್ ಮಾತ್ರ ಒಂಜಿ ಬಸ್ ಅಡ್ಡ ಬತ್ತಿನ ತಂದೆ ಅಕ್ಕ ಓಲ್ ಏರ್ಲ ಅಡ್ಡ ಬೈಜೆ ಅಕ್ಲು ಕಲ್ಲಡ್ಕ ಅಕ್ಲು ಇಲ್ಲದಾಗ್ಲಿ ಕಲ್ಲಡ್ಕ ಆತಕ್ಕೆ ಹೆಂಗೆ ಕಾಲ್ ಮಾಡ್ಬಿಡಂಗೆ ಇರುವಲ್ಲರಿಗೆ ನನಗೆ ಏನು ಹಾಸ್ಪಿಟಲ್ ಎತ್ತವನ್ನ ಅಕ್ಲಿ ಸೋಕೆ ಈತು ಬೇಕನ ತು ನಂಗೆ ಅಲ್ತ ಸಿ ಸಿ ಕ್ಯಾಮರಾ ಫುಟೇಜ್ ಇಲ್ಲ ಮುಲ್ತ ಸಿ ಸಿ ಅವೇ 15 ನಿಮಿಷ ಅವು ಹೆಂಗಿತ್ತೆ ಬಣ್ಣಗಳು ಒಂಥರ ಅವು ಐದಕ್ಕೆ ಹೆಂಗೆ ಪೋಯರ್ಲ ಆತು ಜಂಜ ನಾನು ಎಂಚೆ పోతే ನಾ ದೇವ್ರಲ್ಲ ತಗೋತುನ ದಾದಂದೆ ಗೊತ್ತು ಆತು ಸ್ಪೀಡ್ పోతును ಗಾಡಿ ಎಂಜೆ ಗೊತ್ತುಜಿ ಒಂಜಿ ಎಡ್ಡೆ ಕೆಲಸ ಮಲ್ತುಂದುಲ್ಲಾರ ಪಂಡ ದೇವೇರೇರಿಗೆ ಅವು ಹೆಂಗೆ ಐದಕ್ಕೆ ಸುಮಾರು ಟ್ರೈ ಮಂತೇನು ಆಪುನ ಪೋಯರ ದಾದನ್ ಒಂಜಿ ನಮ್ಮ ದಾನಿ ದಾದಂದೆ ಗೊತ್ತುಜಿ ಸೊ ಐಕೈರೇಗ ಒಂಜಿ ಒಂದುಲ ತಿಕ್ಕದಿನ ಸನ್ಮಾನ ಎಲ್ಲ ಮಲ್ತಿದ್ದೇರಿಗೆ ಅವು ಐತ ಬಗ್ಗೆ ಇರ್ದಾದ ಪಂಪ ಸನ್ಮಾನ ಬಂಡ ಇರೆಗೆ ಮೊಹಲು ದೆಹಲಿಡ್ ಮದರ್ ತೆರೇಸಾ ಇಮ್ಯುನಿಟಿ ಅವಾರ್ಡ್ ಬಂದು ಒಂಜಿ ಕೊರಿಯರ್ ಅದು ಬೊಕ ಬ್ಯಾಂಗ್ಳೂರ್ಡು ಅವು ನಂಗೆ ಡ್ಯಾನ್ಸ್ ದ ಫೀಲ್ಡ್ಗೆ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಅದು ಬೊಕ ಡಾಕ್ಟರ್ APJ ಅಬ್ದುಲ್ ಕಲಾಂ ಅವಾರ್ಡ್ ಬೊಕ ಕಲಾರತ್ನ ರತ್ನ ಇದು ಸುಮಾರು ತಿಕ್ಕದಂಡು ಪ್ರಶಸ್ತಿಲು ನಂಗೆ ದೆಹಲಿಡ್ ತಿಕ್ಕನ ಮಸ್ತ್ ಒಂಜಿ ಖುಷಿ ಆಯ್ತು ಅವಂಡ ಅರ್ಜಿ ಪಾಡ್ ಸುಧಾರಣ ಎಂಕ್ಲು ಅಪ್ಲಿಕೇಶನ್ ರಡ್ಡು ಓಡಿಸಬಹುದು ಹೆಂಗೆ ಗೊತ್ತಿಜ್ಜಾನು ಅಕಲ್ ನಾ ಕಾಲ್ ಬಂದಾಗ ಗೊತ್ತು ಲೆಟರ್ಲ ಕಾಲ್ ಬಂದಾಗ ಗೊತ್ತು ಒಂಜಿ ಜರ್ನಿ ಖುಷಿ ಆಗ್ತದೆ ಒಂಜಿ ಫ್ಲೈಟ್ ಓಪನ್ ಅವರ ದೆಹಲಿ ಮಾತು ಫೀಲ್ಡ್ ದುಂಬುಲ್ಲಾರೆ ಒರಿ ತುಯಿನ ಇರೆ ರೆಕಾಗ್ನೈಸ್ ಮಾಡ್ಪನಾಗೆ ಮಸ್ತ್ ಖುಷಿ ಆಪುಂಡು ಅವು ಏನೋ ಒಂಜಿ ಪನಲ್ಯ ಪಂಡದೆ ಏತಿ ಖುಷಿ ಆಪುಂಡು ಅವು ಇತ್ತೆ ಎಂಗ್ಲು ಕಲ್ಲಡ್ಕಾಗ ಬತ್ತನಂಡ ಎಂಗ್ಲು ಗ್ಯಾರೇಜ್ ವರ್ಕ್ ಆತೆ ಎಂಗ್ಲ ಕಾಸ್ಟ್ಯೂಮ್ ಚೇಂಜ್ ಡ್ರೆಸ್ ಚೇಂಜ್ ಇಪ್ಪುಂಡು ಎತ್ತುಂಡಾಗ ಅವ್ರು ಎಂಚು ತುಪ್ಪೇರು ಅವ ಆಯನ ಕೋಡೆ ಸ್ಟೇಜ್ ಇಡಿತ್ತೇನೆ ಆಯ್ನ ಅತ್ತ ಬುಕ್ ಎಂಗೆ ಡೌಟ್ ಆಪುಂಡು ಅಕ್ಲೆ ನನ್ನ ಬಗ್ಗೆ ಅವತ್ತೆ ಅಂಕಿ ಓದು ಯಾನಕ್ಕೆ ಎಂಜಿ ಲಾಸ್ಟಿಗೆ ಕೇಂದೆ ಅಂಜಿ ಪೊಂಜು ನಾನು ತೂದು ಅಂಚಿ ತೂದು ಪಾತ್ರ ಐನ ದುಮ್ನಾನೆ ಹಾಕ್ಲ ಊರು ಎಂಕಿ MC ಇತ್ತು ಮೆಹಂದಿದ ಲಾಸ್ಟ್ ಮನೆ ಕೋಡೆ ಬೈದನೆ ಯಾನೆ ಚಾವನೆ ಇನಿ ಮಾತ್ರ ಎನ್ನ ಬೇಲೆ ಅಂದು ಸರಿ ಕೆಲವು ಕೇಂದ್ರ ಈರ್ನ ಅನ್ನೆ ಮೆಗ್ಗಿವನಿಗೆ ಗುಲ್ಲೆರ ಈರ್ನ ಅಂಚನೆ ಅವಳು MC ಮಲ್ತಂತೇರು ವರ್ಕ್ MC ಎಂಚ ಮ್ಯಾನೇಜ್ ಮಾಡ್ತೊಂದಿತ್ತಾರೆ ಟೈಮ್ ಬಂದು ಟೈಮ್ ಪಂಡ ವರ್ಕ್ ಮಂಡಗೆ ಜನ ಇಪ್ಪೇರು ಅಂಡ ಹೊರ ಕಷ್ಟ ಆಪುನು ಇರೊಂಜಿ ಗಾಡಿ ಬಿಡ್ದು ಬರ್ರೆತ್ತನಡ ಆನಿ MC ಇತ್ತು ನಾವು ಪುಲ್ಯ ಗಂಟೆ ಬೇಗ ಬೋದು 5 ಗಂಟೆ ಬರಬಹುದು ಇನ್ನು ಮಧ್ಯಾಹ್ನ ಮುಗಿಪೋಡು ಅಂಚಿನ ಬರೋ ಜವಾಬ್ದಾರಿ ಇಪ್ಪುಂಡು ದುಮ್ಮೆ ಗೊತ್ತಿಪ್ಪುನದೆ ಪ್ರೋಗ್ರಾಮ್ ಈ ಬಂಗ ಆಪುನಲ್ಲಿ ಆಂಬುಲೆನ್ಸ್ ಸಡನ್ನ ಕಾಲ್ ಬರ್ಪುನದೆ ಅಪ್ಪಗ ಐತೆ ಪ್ರೋಗ್ರಾಮ್ ಪೋಪುನಂಡ ಈ ಕೊಂಚ ಡ್ರೈವರ್ ರೆಡಿ ಮಂತಿಬೋಡು ಅತ್ತನಂಡ ಬೇತೆ ಕಾರ್ಯಕ್ರಮ ಓಪನ ಈ ಕೊಂಚ ಡ್ರೈವರ್ ರೆಡಿ ಇಪ್ಪುಡು ಅವು ಮಾತ್ರ ಸಮಸ್ಯೆ ಬರ್ತ ಡ್ರೈವರ್ ರೆಡಿ ಮಂತನ ಸಮಸ್ಯೆ ಜಾಡ್ ಬಣ್ಣ ಓಡೆ ಬಣ್ಣ ಬೋದು ಬರು ಐತೆ ಏನ್ ಪಂಡೆ ರೆಕಾಗ್ನೈಸ್ ಮಂತನಗಿರಿ ಮಸ್ತ್ ಖುಷಿ ಆಪುಂಡು ಇತ್ತೆ
ಇಲ್ಲದ ಅಕ್ಲಿಗೆ ಒಂಜಿ ಪನ್ಪೇರು ಮಹೇಶ್ ಕುಲಾಲ್ ಕಡೆ ಶಿವಾಲಯನ ಇದ ಪೊಪ್ಪನ ಅಕ್ಲಿಗೆ ಒಂಜಿ ಪಂಡ ರೆಕಾಗ್ನೈಸ್ ಮನ್ಪುನಾಗ ಅಕ್ಲಿಗೆ ಒಂಜಿ ಫೀಲ್ ಆತಿನಿ ಜತ್ತನಿ ಇರಡು ಒಟ್ಟಿಗೆ ಶೇರ್ ಮಂತಿದಿನದ ಆದನಲ್ಲ ಉಂಡೆ ಫೀಲ್ ಆತನ ಆದಿಪ್ಪು ನಮ್ಮ ಇನ್ನೆಲ್ಲ ಕೇಂದ್ರ ಪೋತಿಜ ನಮ್ಮ ಸಾದಿ ನಮ್ಮತ್ತೆ ಮದಿಮೆ ಅನ್ನಲ್ಲ ಮದಿಮೆಗ್ಲಾನ್ ಇಲ್ಲದಕ್ಕಲ ಹಿಡ್ದಾಡು ಫ್ಯಾಮಿಲಿ ಒಂಜಿ ರೂಪಾಯಿ ನಮ್ಮ ತೊಂದಜ ನಮ್ಮ ಸ್ವಂತ ಬೆಂದದೆ ನಾವು ಅಲ್ತೇನೆ ಒಂಜಿ ಎಡ್ಡೆ ಗೌರವಡುಲ್ಲ ಮಾತೆಲ್ಲ ಎಡ್ಡೆಡುಲ್ಲ ಫ್ಯಾಮಿಲಿ ಒಡ್ಡಿಡುಲ್ಲ ಅಂಚೆ ಅದು ಏನ ಎದುರುಲ್ಲ ಕೈ ಚಾಚಿದ್ದ ದೇವರು ಹೆಂಗೆ ಕೊಡ್ತೇರು ಆತು ಅಂಚೆ ಖುಷಿ ಉಂಡು ಪಂಡ ಇತ್ತ ಏನಾಂಡಲ ಒಂಜಿ ನಮ್ಮಡ ಬತ್ತು ಪಂಡಾಗ ನಮ್ಮ ಒಂಜ ಅಕ್ಲು ಪನ್ಪುಜಿ ಇರ್ದ ಪಂಡ ಶೇ ನಮ್ಮ ಇಂಕ್ಲು ಪಂಡ ಸಪೋರ್ಟ್ ಮಲ್ತಿಜದ ಪನ್ಪಿನ ಒಂಜಿ ಗಿಲ್ಟ್ ಫೀಲ್ ಅಕ್ಲೆ ಕಾಡೊಂದಿಪ್ಪು ಪಂಡ ಶೇ ಸಪೋರ್ಟ್ ಮನ್ಪೊಡಿತ್ತು ನಾನು ಸಪೋರ್ಟ್ ಮಲ್ತ ನಾನಾತ ಮಿತ್ತು ಪೋತೀವಿ ಪಂಡದು ಅವನ್ ಇಪ್ಪು ಅಕ್ಲೆಗ ಇಪ್ಪು ಅವು ಇಪ್ಪು ಆಲ್ರೆಡಿ ದೇ ಪಂಡ ಕೆಲವು ಫಂಕ್ಷನ್ ಪೋನಾಗ ಕೆಲವು ಜೋಕುಲು ಪಾರ್ವತ ಸೆಲ್ಫಿ ತೆಪ್ಪೇರು ಅವ್ರ ಪೇರು ಅವ ಮೇನದೇ ಹೇಗೆ ಸೆಲ್ಫಿ ತೆಪ್ಪೇರು ಅಂಚಾನೆ ಜೋಕುಲು ಭಯಂಕರ ಗುರ್ತವನ್ ಪೇರು ಪಂಡ ಎಂಸಿದ ಟೈಮ್ ಉಡ್ಲ ಪಂಡ ಫಸ್ಟ್ ಗಿರಿಗೆ ಎಂಸಿದ ಆಲ ಗೊತ್ತಿದ್ದ ನಾನು ಸ್ಟೇಜಿಗೆ ಪೋಯ ಡೈರೆಕ್ಟ್ ಪಂಡ ಎಂಸಿ ಎಂಚ ಸ್ಟಾರ್ಟ್ ಮಾಡ್ಪೋರಿಂದ ಫಸ್ಟಿಗೆ ಎನ್ನ ಸ್ಟೈಲ್ ಎಂಜನ ಸುರುಕಾದ ಮನಸ್ಥಲೆ ಮಧುಹೃದ ಮಹಾಗಣಪತಿನ ಮನಸಾರ ಸ್ಮರಣ ಅಂತಂದು ತುಂಗಭದ್ರ ಸುಚಿತ ಬೆರಟಿನ ಲಂಚಿನ ಅಪ್ಪವಿನ ಪಾಣಿನ ಪಾದೋತ್ತರ ತಗ್ಗದ ಬೇರಿ ಬಗದ ಪ್ರಾರ್ಥನೆ ಮಂತೊಂದು ಸುತ್ತುಬನಂಚಿನ ಮಾತ ದೇವರ ನೆನರಿಕ ಮಂತೊಂದು ಮೂಲ ಸೇರಿದ ಹಿರಿಯರನ್ನ ಆಶೀರ್ವಾದ ಕಿರಿಯನ ಪ್ರೀತಿ ಯಾಚಿಸಿದ ಕಾರ್ಯಕ್ರಮ ಸುರುಮನ್ ಪಂಚನ ಪೊರ್ತು ಸುರುದು ಲಾಸ್ಟ್ ಮುಟ ನಿಖಿಲ್ ಕೊರ್ಪನ ಬಹುಮಾನದಾದ ಪಂಡ ಕೈ ಚಪ್ಪಾಲೆ ಅಂಚ ಬೊಕ್ಕ ಮೆಹಂದಿ ಬರಂಡ ಈಗ ಲಾಸ್ಟ್ ಒಂಜಿ ಕೆಲವು ಉಂಡು ಒಂಜಿ ಕಡಲು ದೇವಸ್ಥಾನ ಸಾರಾದೇವಿಯರ ಘಟ್ಟದ ಮಿತ್ತ ಒಂಜಿ ಮಾಲೆ ಅಂಚಪುರ ಪಾಂಡದೆ ಅವು ಕಲ್ಪೆರ ಮಸ್ತ್ ಬಂಗ ನೀವು ಶಾಲೆ ಹೋಣನೆ ಕಲ್ತಿದ್ಯಾ ಸ್ಕೂಲ್ ಹೋಣಗ ಮಾತ್ರ ಹೆಟ್ಟು ಚಾಲೆಂಜ್ ತಿಕ್ಕಂಡು ಪಂಡ ಇರೆಗ್ ದುಂಬು ಒಂಜಿ ಎಲ್ಲಿಪ್ಪುನಾಗ ಒಂಜಿ ಕನ ಕಟ್ಟದಿಪ್ಪ ನಮ್ಮ ಇಂಚಾವಡು ಅಂಚಾವಡು ಪಂಡತೆ ಸೊ ಈರು ದಾದ ಕನ ಕಟ್ಟದಿತ್ತರಿ ಆ ಪಂಡ ಇಂಚಾವಡು ಇತ್ತನಿ ಯಾನ್ ಡ್ಯಾನ್ಸರ್ ಆವಡೊಂದು ಕನ ಕಟ್ಟದಿತ್ತೆ ಅವು ಇಲ್ಲ ಟೇಪು ಕ್ಯಾಸೆಟ್ ಬಣ್ಣಲಿಪ್ಪನೆ ಇಲ್ಲಿ ಎನ್ನ ಮಲ್ಲಕ್ಕನ ಮಗಲು ಒಡ್ತಿ ಅದೇ ಲೆಕ್ಚರ್ ಬೀಸಿಡು ಅಲ್ಲೆಲ್ಲೆ ನಾನು ಎಂಗ್ಳು 7 ಜನ ಜೋಕುಲು ಅಕ್ಕನ ಮಗಲ್ಲ ಅಂಚೂರು ಮಲ್ಲೆ ಆ ನಾಲ್ನೆ ಅಲ್ಲಿ ಎಲ್ಲಿಯ ಬಾಲೆ ಒಂಜಿ ಅಂಗನವಾಡಿದಂತ ಕ್ಯಾಸೆಟ್ ಪಾಡ್ದು ನಲಿಪುನು ಡ್ಯಾನ್ಸಿ ಅವತ್ತುಲು ಬದ್ದೆಲ್ಲ ಬರುತ್ತೇನೆ ಅದೇ ಕ್ಯಾಸೆಟ್ ಪಾಡ್ದು ನಲಿಪುನು ಸೊ ಬಾಲ್ಯದ ಜೀವನ ಪಂಡ ಎಲ್ಲಿಯದ ಬಾಲ್ಯದ ಜೀವನ ಇದೇಗ ಒಂಜಿ ಪಂಡ ಕೆಲವೊಂಜಿ ನಮ್ಮ ಪೋಕ್ರಿ ಮಂತಿಪ್ಪುವ ಅತ್ತಂಡ ಅಪ್ಪ ಅಮ್ಮನ ಕೈ ನಮ್ಮ ಪೆಟ್ಟು ತಿಂದುಪ್ಪುವ ಸೊ ಅವು ಪೂರ ಒಂಜಿ ನೆನಪು ಮನ್ಪೊಡು ಪಂದಾಂಡ ಪೆಟ್ಟು ಅಪ್ಪ ಮನೆಯದು ಪೆಟ್ಟಿದ್ದು ಮಸ್ತ್ ಉಂಡು ಪಂಡ ಚೂರು ಜೋರಿಗೇನು ಬೊಕ್ಕ ಸ್ಕೂಲ್ 8th 10th ಮುಟ್ಟ ಎನ್ನ ಒಂಜಿ ಕಂಪ್ಲೇಂಟ್ ಇಜ್ಜಿ ಅವು ನೆಕ್ಸ್ಟ್ ಬ್ಯಾಚ್ ಮುಟ್ಟ ಪನೊಂತೆರಿಗೆ ಒಂದು ಸ್ಟೂಡೆಂಟ್ ಇದ್ದ ಮಹೇಶ್ ಅಂತ ಒಂದೇ ಒಂದು ಕಂಪ್ಲೇಂಟ್ ಇಲ್ಲ ಎನ್ನ ಒಂಜಿ ಕಂಪ್ಲೇಂಟ್ ಏರೆ ಉಪದ್ರ ಎನ್ನ ಬೇಲೆಂಡ ಆತಿ ಅವು ರಮಣ ಮಾಸ್ಟರ್ ಇತ್ತು ಪಂಡತೆ ಸ್ಟಾರ್ಟಿಂಗ್ ಸಪೋರ್ಟ್ ಮಂತನಾರು ಆರೆ ಕೊಂಚ ಬೇಲೆ ಕೊಡ್ತೀರಿ ಬೊಲ್ಪ ಆಫೀಸ್ ರೂಮ್ ಓಪನ್ ಆಯ್ಟಿಗೆ ಇದು ಟೇಬಲ್ ವಚ್ಚಿದು ಕ್ಲೀನ್ ಮಂತಿ ಓಡು ಐಟ್ ಆರು ಚಾಕ್ಲೇಟ್ ಎಂಕ್ ಪೆನ್ ಅರೆ ಕೊರೊಂದಿಜ್ಜಾಂಡು ಅವು ಹೆಂಗೆ ಗೊತ್ತಾವಂತನು ಎಂಕೆ ದೀಪನಿ ಪತ್ತಂಬರಂತೆ ಒಂಜಿ ವೆರೈಟಿ ಅಂಡ್ ಈ ರಾಮುನಿನ ಸೇವೆ ಪನ್ನಗಲ ಪಂಡ ನಮ್ಮನ ಕಿಶೋರ್ ಕುಮಾರ್ ಕಟ್ಟೆಮಾರ್ ಸೊ ಅರೆಗೆ ಈ ಸ್ಟೇಜ್ ದಾದ ಪಂದ್ರ ಇಷ್ಟಪಡ್ತಾರೆ ಅರೆಗೆ ಏತು ಪಂಡಲ್ಲ ಯಾವಂದು ದೇ ಪಂಡ ಅರಂಜಿ ಬ್ಯಾಗ್ ಮೋನ್ ಎಂಗಲ್ಲ ಎಂಚಿನ ಐತೆ ಎಂಗಲ ವರ್ಷದ ಟ್ರಿಪ್ ಇಪ್ಪುಂಡು ಜೋಕ್ಲಿನ ಮಾತಲ್ಲ ತೊಂಬದು ಫ್ರೀ ಟ್ರಿಪ್ಪು ಬಸ್ತ ಖರ್ಚ ಒಂದು 20-25 ಮುಟ್ಟ ಬೂರುಂಡು ಸಾಧಾರಣ ಆರೆ ಕೊರ್ಪುಣಿ ಆಯ್ತಾ ಕ್ಲಾಸದ ಬರ್ತೇನೆ ವಿಸಿಟ್ ಮಾಡ್ತೇನೆ ನಂಡ ಜೋಕ್ಲಿಗೆ ಐಸ್ ಕ್ರೀಮ್ ಮಾಡಿಪಡು ಜೋಕ್ಲಿ ಯಾರು ಬಂಡ ಭಯಂಕರ ಮಕ್ಕೆ ಎಂಗ್ಲಿಗಿಲ್ಲ ಮಸ್ತ್ ಒಂಜಿ ರೆಕ್ಸ್ಪೆಕ್ಟ್ ಉಂಡಾರ ಮಿತ್ತು ಮಸ್ತ್ ಸಪೋರ್ಟ್ ಮಾಡ್ಬೇರು ಆಂಡ ಎಂಗ್ಲಿಗೆ ಒಂಜಿ ಒಂತೆ ಸಮಯಕ್ಕೆ ತುಂಬೆ ತಿಕ್ಕು ದೇವ್ರ ನೇರದಲ್ಲ ಮಲ್ಲ ಅಥವಾ ಒಂದು ಎಂಗ್ಲಿಗೆ ಅವನು ಇತ್ತಾನೆ ತಿಕ್ಕನ ಲೇಟ್ ಆಂಡು ಮಾತ್ರ ಎಡ್ಡ ಜನ ತಿಕ್ಕಂದು ಎಂಗ್ಲಿಗೆ ಅಧ್ಯಕ್ಷ ಬಂಡು ಅರೆ ಫುಲ್ಲು ಸಪೋರ್ಟ್ ಆರು ಮಸ್ತ್ ಮಾರಿಗೆ ಏತು ಬಂಡಲ್ಲ ಅಂದು ಈ ಸ್ಟೇಜ್ ಇಡು ಎರೆನಾಡಲ ನೆನಪು ಮನ್ಪೋಡ ಆಂಡ ಅತ್ತಂಡ ಎರೆಗಾಂಡಲ ಥ್ಯಾಂಕ್ಸ್ ಪನೋಡ್ಪ ಆಂಡ ಎರೆಗಾಂಡಲ ಪನ್ಪಾರ ಟೀಮ್ಗೆ ಸಪೋರ್ಟ್ ಮಾಡ್ತಾನಕ್ಲು ಮಾತಾಗಲ್ಲ ದುಂಬುರ್ದಿಂಚೆತ್ತೇರು ಮಮತ ಪ್ರಿಯ ರಂಜನಾ ದೀಪಡು ಕೆಲವು ಸ್ಟೂಡೆಂಟ್ನಾಗ್ಲು ಸ್ಟೂಡೆಂಟ್ ಪೇರೆಂಟ್ಸ್ನಾಗ್ಲು ಮಾತೆ ಬರ್ತಗು ಸ್ವಲ್ಪ ಸೆಂದ ಮಲ್ಪೆ ದೇವಂಡ ಅಕ್ಲ ಸಪೋರ್ಟ್ ಮಾಡ್ತಂಡು ಇದ್ಲ ಬೈದೆ ಮೇಯ್ನ್ ಅದು ಕಿಶೋರಣ್ಣೆ ರೂಪಕ್ಕ ಐದು ಬುಕ್ಕ ಕೆಲವು ಜನ ಪೇರೆಂಟ್ಸ್ನಾಗ್ಲು ಜೋಕುಲ್ನ ಪುದರ್ ಬಂಡ ಸುಮಾರು ಉಂಡು ಒಂಜಿ ನಮ್ಮ ಮೇಯ್ನ್ ಇತ್ತೆ ಒಂಜಿ ಸ್ಟೂಡೆಂಟ್ TV ಶೋ ರಿಯಾಲಿಟಿ ಶೋ ಪೋಯಿನ ಬಂಡ ದಿಶಾನ ಫ್ಯಾಮಿಲಿ ಅಕ್ಲು ಅಕ್ಲ ಅಪ್ಪ ಅಮ್ಮ ದಿಪ್ಪಡು ಅಣ್ಣೆ ದಿಪ್ಪಡು ಅಕ್ಲ ಅಣ್ಣೆ ಚಿಕ್ಕಮ್ಮ ಪೂರ ಅಕ್ಲು ಒಂಜಿ ಎನ್ನ ಫ್ಯಾಮಿಲಿದಲ್ಲ ಕಣ್ಣು ಅವು ಲಾಕ್ಡೌನ್ ಇಪ್ಪಾಗ ಎಂಕ್ಲು ಒಣಸೆಜ್ಜಿ ನಮ್ಮೆಲ್ಲ ಉಲೈ ಬೈಕ್ ಐಟಿ ಅಕ್ಲೆಲ್ಲ ಅಡೆಮೋನು ಕೈ ತಲ್ಲಿತ್ತಂಡು ಫ್ಯಾಮಿಲಿದಲ್ಲ ಕಣ್ಣೆ ಆದಿದ್ದನು ಅಕ್ಲೆ ಮಸ್ತ್ ಧನ್ಯವಾದ ಕಿಶೋರ್ ಅಣ್ಣೆ ಫ್ಯಾಮಿಲಿ ಅಕ್ಲಿಗೆ ಬೊಕ್ಕ ಫೈನಾನ್ಷಿಯಲ್ ಮಸ್ತ್ ಸಪೋರ್ಟ್ ಮಾಡ್ತೀರಿ ಅಕ್ಲನೇ ಇಪ್ಪತ್ತು ನೆನಪು ಅಂತನೆ ದೇವಂಡ ಅಕ್ಲಿತ್ತನೆ ಟೆಂಕ್ಲುಲ್ಲ
ಫಿನಾನ್ಷಿಯಲ್ ಆದಿ ಮಸ್ತ್ ಸೋತಿತ್ತಾರೆ. ಸೊ ಐತ ಬಗ್ಗೆ ಪನ್ಪುನಾಡ ದಾದ ಪನ್ಪರ್ ಅಪ್ಪಾಗ ಪಂಡ ಒಂಜಿ ಮೆಟ್ಟು ಇಲ್ಲದ ಕರ್ಸಿ ಕರೆಕ್ಟ್ ಬೇಲೆ ಬರೋ ಸಟ್ಟ ಆದಿಜ್ಜಂಡು ಇತ್ತನ ಬೇಲೆ ನಮ್ಮ ಸ್ವಂತ ಬಂದು ಬಾರಿ ಕಮ್ಮಿ ಅಪ್ಪಾಗ ಸಟ್ಟ ಹೊಡೆದು ಅಪ್ಪಾಗ ಮಸ್ತ್ ಬಂಗ ಈ ಬಡ್ಡಿ ತಂದು ಪೂರ ಆಂಡ ಇತ್ತೆ ತೊಂದರೆ ಇಜ್ಜಿ ಇತ್ತೆ ಒಂಜಿ ಮೆಟ್ಟು ಒಂಜಿ ಗಾಡಿ ಬರೋದಿರ್ತದೆ ನಮ್ಮ ಮಾತಿಗುಲ್ಲ ನಮ್ಮ ಬೇಲೆ ಏರೆಗು ಪದ್ರಾವನ್ ಬೇರೆ ಆನ ಎಡ್ಡೆ 10 ಜನಕ್ಕೆ ಎಡ್ಡೆ ಬೊಕ್ಕ ನಮ್ಮ ಒಂಜಿ ಏರ್ಲ ಒಂಜಿ ಒಂದು ಒಂಜಿ ಇತ್ತೆ ಪನ್ ಬೇರೆ ಸಹಾಯ ಮಾಡಿ ಬಂದು ಅಟ್ಲೀಸ್ಟ್ ಒಂಜಿ ಹೊರ ಪಣ್ಣ 50 ರೂಪಾಯಿ ಎಲ್ಲ ಪಾಡುವೆನು ಒಂಜಿ ಪೋಸ್ಟರ್ ಬತ್ತುಂಡ ಅಕಡೆ ಪನ್ಪೆ ಪಂಡದೆ ಮಲ್ಲದಾಲ ಎಜ್ಜಿ ಎಣ್ಣೆ ತಾಪುನ ಆತು ಪಾಡುವೆನು 50 ರೂಪಾಯಿ ಪಾಡ್ದು ಬಿಡ್ಪೇನೆ అయినా ఆ నేరేగల స్క్రీన్ షాట్ అది కడపడు జమన్ పే స్క్రీన్ షాట్ కి ನನಗೆ ಏನಡ ಕೇಂದ್ರನೆ ಬಲ್ಲಿ ಅವ್ರ 500 ಪಾಡ್ದಿಪ್ಪೆ ಅವ್ರ 50 ರೂಪಾಯಿ ಪಾಡ್ದಿಪ್ಪೆ ಅಗಲೇ ನೀರು ಮುರನೆ 500 ಪಾಡಿ ಮಾರೆ ಈ ಬಾಲೆ 50 ರೂಪಾಯಿ ಪಾಡಿ ದೇಗನ್ ಅಪ್ಪನ ಎನ್ನಡ ಅಲ್ಪ ಎಂಚ ಬಾರಿ ಎನ್ನ ಬರಿಸನ್ ತೂನಡತೆ ಅಂಚ ಅಂಡ ಇರ್ನ ಕೈರ್ದಾದಿ ಸಹಾಯ ಮಲ್ಪರ್ ನಮ್ಮನ ಪಂಡ ಮಸ್ತ್ ಜನರ್ಲಿ ರಾಕಿ 70 ರೂಪಾಯಿ ಪಾಡಂಡಲ ಅವ ಮಲ್ಲ ಅಮೌಂಟ್ ಅದೇ ಮಾತ ಪನ್ನಡ ಪಂಡ ಈ ಒಂಜಿ ಪ್ರೋಗ್ರಾಮ್ ಲಾಸ್ಟ್ ಪಂಡ ಒಂಜಿ ಯುವ ಜನತೆಗೆ ಸಂದೇಶದಾದ ಕೊರ್ಪರನ್ ಯೋಜನೆ ತೆದಮ್ನ ಆಪುಜಿ ಬಂದು ಕುಲ್ಲುಂಡ ಬಕ್ಕಡೆ ನಮ್ಮ ಮಲ್ತಂಡ ಪ್ರಯತ್ನ ವರ್ತನ ಕನ್ನಿತ ಎಂಚಿನ ಬಣ್ಣ ಮನ್ಪೊಲಿ ನಮಕ್ ಒಂಜಿ ದೇವರನ್ನ ಸಪೋರ್ಟ್ ಬೋಡು ಪಂಡ ಆಕಲ ಒಂಜಿ ಆಶೀರ್ವಾದ ಬೋಡು ಒಕ್ಕ ನಮ್ಮ ಒಟ್ಟಿಗೆ ತಂಕಲ್ ಮೇನ್ ಸಪೋರ್ಟ್ ಮಾಡ್ಬೋಡು ಇತ್ತೆ ನಮ್ಮ ಒಂಜಿ ಎಡ್ಡೆ ಬೇಲೆ ಪೋನಾಗ ಕೆಲ ಪನ್ಪೇರಿ ಬರ್ಚೆ ನಿಕ್ಕದೆ ಹೇಗೆ ಅವಳು ಬೇಲೆ ಜಗ್ಗೇರೆ ಹೌದೇ ಹೇಗೆ ಆ ನೆನ್ನಟ್ಟು ಕೆಲವು ಜನ ಸಪೋರ್ಟ್ ಅಂದ ಮಲ್ಪು ಎಂಶು ಮನಪಲ್ಲ ಮಲ್ಪು ಆಯ್ ತಿಲಾಕುಲ್ಲ ನಿಜ ತಿಲಾಕ್ಗೆ ಅಂತ ಥ್ಯಾಂಕ್ಸ್ ಪನ್ನೋಡು ಆನೆ ಸ್ಟೇಜಿಗೆ ಪೋಯರವನ್ನೆಟ್ಟು ಏನೊಟ್ಟಿಗೆ ಎತ್ತನೆ ಯಾನಿ ಆ್ಯಂಕರ್ ಆದಲ್ಲ MC ಅಂದ್ ಬಂದೊಂದುಲ್ಲೆ ಆನ ಆ್ಯನಿ ಪಂಡು ಜನ ಬೊಚ್ಚ ಬೇತ ಕ್ಲಿಪ್ಪಡಿ ಅವನಿಗೆ ಕೊಡ್ತು ನಂಡೆ ಆ್ಯನ್ ಇಜ್ಜಾನ ಅಂಚ ಅವನಿ ಬದಲಾವಣೆ ಅಂಚ ಈತ ಪೊರ್ತು ಎಂಕ್ಲೆಗ್ ಇನ್ನ ಮಸ್ತ್ ವಿಷಯನ ಪಂಡಾರು ಅವೊಂಜಿ ಸ್ಫೂರ್ತಿದಾಯಕ ಕತೆ ಆದಿಪ್ಪು ಅತ್ತಂಡ ಇನ್ನ ಫಿಲ್ಮ್ ರಿಲೀಸ್ ಆದಿಪ್ಪು ಮಾತಿಕ್ಲ ಆಲ್ ದಿ ಬೆಸ್ಟ್ ಪನ್ನೊಂದು ನನ್ನ ಆತ್ ಇರೇನು ಮಸ್ತ್ ಒಂಜಿ ಮೂಲೆ ಗುರಿತಸಾಡ್ ಪನ್ಪುನ ಎಂಕ್ಲೆನ ಒಂಜಿ ಆಶಯ ಇರ್ನ ಕೈದಾತಿ ಇರು ಸಹಾಯ ಮನ್ಪರು ಪಂಡದ್ಲ ತೆರಿಪಾಯರಿ ಎಂಕ್ಲೆಗ್ ಸೊ ಈ ಒಂಜಿ ಕತೆ ಮಸ್ತ್ ಜನಕ್ಕೆ ಸ್ಫೂರ್ತಿ ಲಾವು ಈ ಒಂಜಿ ಕಾರ್ಯಕ್ರಮಕ್ಕೆ ಬತ್ತಿನ ಕಿರೆಗೆ ಉಡಲ್ ದಿಂಜಿ ಸೊಲ್ಮೇನು ಸರ್ ಥ್ಯಾಂಕ್ ಯು ಅಂಚನೆ ನಮ್ಮ ಗುಡ್ಲ ಚಾನಲ್ಲ ಧನ್ಯವಾದ ಒಂಜಿ ಎಲ್ಲಿಯ ಕಲಾವಿದನ್ಲೆತ್ತದ ಒಂಜಿ ಇಂಟರ್ವ್ಯೂ ಮಲ್ತಾರೆ ಅಂಚನೆ ಇರ್ಲ ಇರೆಗ್ಲ ದೇವರ ಅಡ್ಡ ಮಲ್ಪಡು ನನ್ನ ಮಲ್ಲ ಚಾನಲ್ ಬೋದು ಬೇಲೆ ಅನ್ಬ್ಲಕ್ಕ ದೇವರನ್ನ ಆಶೀರ್ವಾದ ಇಪ್ಪಡು ಬಂದು ಥ್ಯಾಂಕ್ ಯು ನೋಡಿದ್ರಲ್ಲ ವೀಕ್ಷಕರೇ, ಇಷ್ಟು ಹೊತ್ತು ನಮ್ಮ ಜೊತೆ ಇದ್ದು ಹಲವಾರು ವಿಷಯಗಳನ್ನ ನಾವು ತಿಳಿದ್ವಿ, ವೀಕ್ಷಕರಿಗೂ ತಿಳಿಸಿದ್ವಿ. ಇವರ ಒಂದು ಸಾಧನೆ ಆಗಿರ್ಬೋದು ಇನ್ನಷ್ಟು ಮೇಲಕ್ಕೆ ಏರ್ಲಿ ಅಂತ ಆಶಿಸ್ತಾ ಕಾರ್ಯಕ್ರಮ ಇಲ್ಲಿಗೆ ಮುಗಿಸ್ತೇವೆ. ನಿರಂತರ ಸುದ್ದಿ ಹಾಗೂ ಮನೋರಂಜನೆಗಳಿಗಾಗಿ ನೋಡ್ತಾ ಇರಿ ನಮ್ಮ ಕುಡ್ಲ 24x7. ಇದು ವಿಶ್ವಾಸದ ಪ್ರತಿಬಿಂಬ.